ಮನಹರ ಏನಾಯಿತು ಕುಮಾರನೇ ಅರಿಯನು ಸುತನಿರವನು ಈ ದಿನ ಅರಿಯನು ಸುತನಿರವನು ಈ ದಿನ ಬರಿಕಾಂಬುದು ದುರ್ಘನ ಸೋನಿಮಿತ್ತವು ಬರಿಕಾಂಬುದು ದುರ್ಘನ ಸೋನಿಮಿತ್ತವು ಒರೆಯುವರಾರಲಿ ಪವನೇ ಹರನೇ ಶಂಕರನೇ ಆ ಮಗೆ ಮೊಲು ತೋಚೆ என்ன தங்கடி எடுக்கிறத கேண்ட ஓடி பார்த்து பாலே குமாரே ஓடி போய் தாதா ಸಂಗತಿಲ್ಲ ಅಂದ್ರೆ எனக்கு தெரியாது கொஞ்சி ಗಳಿಗೆ ನಾನು ತತ್ತದಿಪ್ಪನೆ ಎತ್ತಿ ಏನನ್ನ ಎತ್ತಿ ನಾ ತಂಗಡಿ ಇಡಲ್ಲ ಒಂಜಿ ಗಳಿಗೆ ತತ್ತಿ ಇಪ್ಪನ ಎತ್ತಿ ಅಂಜಿತ್ತನೇ ಓಡಿ போய் ಜೋಕಲೊಟ್ಟಿಗೆ ಗೊಬ್ಬಿರೆ போಯೇನ ಅತ್ತು ನಾನು ಅರಮನೆ ಉಳ್ಳೆ ಅರಮನೆ ಇಡಿ ನಾಡ್ದಾಂಡು ದೇವರ ಕುರ್ನೆ ಕೊಂಜಿ ಬಾಲೆ ಆ ಬಾಲೆ ಓಡಿ ಪೋಂಡಪ್ಪ ಓಡಿ ಪೋಂಡು ಸರಿ ಅರಮನೆ ಉಂಡು ಅರಮನೆ ಉಪ್ಪರಿಗೆ ಉಂಡು ಉಪ್ಪರಿಗಿದ ಮಿತ್ತು ಬರ್ತದೆ ದೂರಡು ಅಲ್ಲ ತೋಜುವನ ಅಂದ್ರೆ ಉಪ್ಪರಿಗಿದ ಮಿತ್ತು ಹೋಗ್ತದೆ ಮನೆ ಉಪ್ಪರಿಗೆ ಏಳಲು ದೂರದಿ ಕಾಣಲು ಮಣ್ಣಿನ ಗುಡ್ಡೆಯ ಬಾರಿ ಕಾಂತದ ಮರಗಳ ತುಂಬಿಗ ನೆಲೆಯೋ ಏರುತ್ತ ಅರಮನೆಗೆ ಉಪ್ಪರಿಗಿದ ಮೆತ್ತು ಬರ್ತದೆ ಈ ಕಂಡಿಡೆ ತೂನಕ ಜೋಕಲು ಗೊಬ್ಬರ ಮಲ್ಲ ಒಂಜಿ ತೊಟ್ಟೆ ಜಾಲೆ ಆ ಜಾಂಡೆ ಒಂಜಿ ಮಲ್ಲ ಮಣ್ಣದ ರಾಸಿ ತೋಜಿಂಡು ಆಯ್ತ ಮಿತ್ತು ಒಂಜಿ ಮರದ ಅಡ್ತುಂಡು ಈ ದೃಶ್ಯ ಯಾನ ಈ ತ್ರೇಟ ತೂಯಿನಲ್ಲ ಅತ್ತೆ ಅಡತ್ತು ದಯ ಇಂಚಾಂಡೆ ಇತ್ತಗಿತ್ತನೆ ಇಂಚ ಆವಡುಂದಾಂಡ ದಾದನು ವಿಶೇಷ ಇಪ್ಪಡು ಎನ್ನ ಮಗಿ ಏಪಲಾಡೆ ಗೊಬ್ಬರ ಪೋಪೆ ಹೆಚ್ಚೆ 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 ಎನ್ನ ಮಗಕ್ಕೆ ದಾದನ ಆಪತ್ತು ಬೈದನೆ ಎನ್ನ ಮಗಕ್ಕೆ ಆಪತ್ತು ದೈದನೆ ಮುಲ್ಪರ್ತೆ ನೇರ ಯಾನ ಅಡೆಗೆ ಪೋಪೆ ಅವಳೆ ತೋಪೆ ಪೋಪೆ ಬಳಿಕ ಪೊದರನು ಸರಿಸಿದೆಯಾರು ಬಳಿಕ ಪೊದರನು ಸರಿಸಿದೆಯಾರು ಕಲಿಲನೆ ದರ್ಪೆಯ ನೆಡುತ್ತಲೀಯ ಕಲಿಲನೆ ದರ್ಪೆಯನು ನೆಡುತ್ತಲೀಯೇ ಫಲದ ಮೊಲೆಗೆ ಹಾಲನು ಸುರಿದಳು ಬಲದ ಮೊಲೆಗೆ ಹಾಲ ಸುರಿದಳು ಬ್ರಹ್ಮರನು ನೆನೆದು ದಿಯಾರು ಆಯ ಸತ್ಯ ಬೂಡುಗು ಬನ್ನಗನೆ ತಾತನು ಎಂಕ ಅಪಶಕುನ ಪುರ ತೋಜಿಂದುಂಡು ಇನ್ನ ಕೈಕಾರ ಪೂರ ನಡ್ಕೊಂದಿತ್ತುಂಡು ಇನ್ನ ಎಡತ ಕಣ್ಣು ರಟ್ಟೊಂದಿತ್ತುಂಡು ಇನ್ನ ಕಾರಿಗೆ ದಂಟುಂಡು ಅಪಕಂಡ ನೆತ್ತ ಅರ್ಥದಾದ ಆ ಒಂದಿನ ಒಂಜಿ ಆಪುಣ ಒಂದು ಸತ್ಯ ಹಿಡಿ ಬತ್ತು ತೂಪೆ ಅಂತೆ ಅವಳು ಮಣ್ಣದ ರಾಶಿ ತೋಜಿಂದುಂಡು ಐದು ಮಿತ್ತು ಮರ ನಡ್ತಾರೆ ಅಪಕಂಡ ಎನ್ನ ಮಗೆ ಬೇದ ಓಡಲ ಬೋದು ಎನ್ನ ಮಗೆ ಓಡಲ ಬೋತುಜೆ ಎನ್ನ ಮನಸ್ಸು ಬಣ್ಣದುಂಡು ಎನ್ನ ಬಾಲನೆ ಯಾರ ಮಣ್ಣದಡಿಕೆ ಕೌಂತದ ಮರ ನಡ್ತಾರೆ ಎನ್ನ ಪೆತ್ತಿನ ಕರಳಿಗೆ ಅರ್ಥ ಪುಣ್ಣಿಗೆ ದೇವರ ಕುರ್ನ ಬಾಲೆ ಆ ಸೂರ್ಯ ದೇವನ ಅನುಗ್ರಹ ನಂಜಿ ಬಾಲಿನ ಪಡೆ ಉಂಡೆ
ಆ ಬಾಲೆ ಎಂಕ ಪಿರಬೋಡು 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 ಸೂರ್ಯದೇವರೇ ಇರೆಂಕ ಅನುಗ್ರಹ ಮಾಡ್ತಾರೆ ಇರೆಂಕ ಪ್ರಸಾದ ಕೊರಿಯಾರೆ ಇರು ಕೊರ್ನ ಪ್ರಸಾದನು ಇರೇ ಪಡೆ ಉಂಡರ ಇರೇ ಪಡೆ ಉಂಡರ ಹೆಜ್ಜೆ ಹೆಜ್ಜೆ ಪ್ರಯತ್ನ ಮಲ್ಪಡು ಕಡಿರ ಕಡ್ಡಿ ಪತ್ತೊಂದೆ ಆಚೆತ್ತ ನಾಗದರ್ಪಲೇ ಪತ್ತೊಂದೆ ಈ ನಾಗದರ್ಪೆನೆ ಆ ಮಣ್ಣದ ರಾಸಿಗೆ ಹೊರತು ಎನ್ನ ಬಾಲೆಗೆ ಬಾಲೆಪ್ಪನಾಗ ಮಿರಪೇರೆ ಕೊರತೆ ಎದೆಪೇರೆ ಕೊರತೆ ಎನ್ನ ತಿಗಳದ ಪೇರ್ನ ಈ ದರ್ಪೆದ ಮೂಲಕ ಆ ಪುಂಚದ ಅಡಿಕೆ ಜಪ್ಪಲೇಕ ಮಲ್ಪೆ ಬಾಲೆ ನಿನ್ನ ಅಪ್ಪ ನಿಕ್ಕ ಬೇರೆ ಕೊರಂದಲ್ಲ ಬಲೆ ಬಾಲೆ ಮಿತ್ತೆ ಬಲೆ ಬಾಲೆ ಕಾರ್ಯಕ್ಕೆ ನುಡಿಯುವೆ ಸಕಲವೋ ಅಮ್ಮಾಯ ಸಕಲವನು ಅಮಾನ ನುಡಿಯುವೆ ಸಕಲವನು ತಡೆ ತಡೆ ಸಮಯವ ಒದಗಲಿ ಮೂಲಗೆ ತಡೆ ತಡೆ ಸಮಯವ ಒದಗಲಿ ಮೂಲಗೆ ನುಡಿವೆನು ಮಮ ವಿವಾಹ ಬಿಡುವಿಡು ಚಿಂತೆಯ ಕಲಿಹ ಕಾರ್ಯಕ್ಕೆ ನುಡಿಯುವೆ ಸಕಲವನು ಕಣ್ಣೀರು ಪಡಂದುಲ್ಲಾರ ದಾಯಗಮ್ಮ ಕಣ್ಣೀರು ಪಾಡ್ನಿ ಏನು ಬತ್ತತ್ತೆ ನನಗೆ ಚಿಂತೆ ಮಲ್ಪರ ಬಲ್ಲಿ ಅಲ್ಲ ಈ ಜಾಗ ಈ ದಾಯ ಬತ್ತ ಮಗಂದಿರು ಕೇಳಂದಿಲ್ಲ ಅಪ್ಪ ಗೊಬ್ಬೊಂದು ಈ ಜಾಗ ಬತ್ತೆ ಈ ಜಾಗ ಬಣ್ಣ ನಿಂಗೆ ಗೊತ್ತಾಡು ಆ ಗುಂಡು ಜಾನ ಬೂರ್ಬೆ ಬಂಡಿದು ಆಂಡ್ರೆ ಏನು ಗೊಬ್ಬೊಂದು ಇತ್ತು ಕಾರ್ಯಾದ ಗುಂಡಿಗೆ ಗುರಿ ಆಂಡಪ್ಪ ಅಪ್ಪಿಗೆ ವಾತೊಂದೇ ಹೇಳ ಆತಿಗೆ ಆಂಡ ಇಲ್ಲ ನೆನಪಿಗೆ ಆ ಒಂದಿತ್ತು ಪೊರ್ತುಗೀರು ಬತ್ತಾರೆ ಅಲ್ಲ ಮಿತ್ತು ಬತ್ತೆ ಅಪ್ಪೆ ಇದು ದಾದ ಚಿಂತೆ ಮಲ್ಪುಡ್ತಿ ಬತ್ತೇನೆ ಮಗ ಹಿಂಗೆ ಅಂತ ದಾದ ಹಣ್ಣು ಬಂಡದು ಈ ಶಿಕ್ಷೆ ಕರಿಯರ ಬೋಡುಂದು ಇಜ್ಜಿ ಒಯ್ಕಲ ಕಾಲ ಅಂದುಂಡು ಆ ಕಾಲ ಕೂಡುದು ಬರಡು ಕಾಲ ಕೂಡುದು ಬಣ್ಣಗ ಪೂರ ವಿಚಾರಣ ಯಾನು ಪಂಪೆ ಅಂಚಂದು ಈ ವಿಚಾರಣ ಎನ್ನಿದು ಇರು ಇಂಚೆನೆ ಕಣ್ಣೀರಿಗೆ ಪರ ಬಂಜಪ್ಪೆ ಇರು ಏಪಲ ಸಂತೋಷ
ಸಂತೋಷದ ತಿಳಿತೊಂದು ನಳಿತೊಂದಿప్పుడు నా ఆశ ఇంకు ఈ సంతోషదిత్తట యాన సంతోషదిక్కు ಬೇಜಾರು ಮಲ್ಪುಡ್ತಿ ಚಿಂತೆಗಳ ಚಿತೆಕ್ಕರ ಬಿಂದು ಮಾತ್ರ ವ್ಯತ್ಯಾಸ ಈ ಚಿಂತೆ ಮಲ್ಪನವರು ಇವನ ಬಗ್ಗೆ ಅದರ ಚಿಂತೆನೇ ಕಿಚಂತತ್ತು ಹೊರಳಿ ಬತ್ತವನು ಅಷ್ಟೇ ಅಂಚೆ ಈ ಜೀವನ ಪರ್ಯಾಂತ ಚಿಂತೆನೇ ಮತ್ತೊಂದು ಇಬ್ಬರ ಬಂದು ಸಮಾಧಾನವಂತ ನಾನು ಉಳ್ಳೆತ್ತ ಓ ನಿನ್ನ ಪಾತ್ರಗೂ ನಾನು ಸಮಾಧಾನ ಮಂತನೋಡೆ ದಯಪಂಡ ದೇವರ ಇಂಕ ಅನುಗ್ರಹ ಮಂತ್ರ ಬಾಲೆ ಅತ್ತಿ ನಿನ್ನ ನೋಡು ಯಾನು ಕಳವಣ್ಣನ ಬನ್ನ ಬೇನೆ ಬೇಜಾರ ಇಂಕಿತ್ತಿನ ಏನಿಗಳ ಆಪ್ನೆ ಅತ್ತಿ ತಿಕ್ಕಿ ಬಕ್ಕ ಮನಸ್ಸಿಗೆ ಸಮಾಧಾನ ನನರಿಗೆ ಶಿಕ್ಷೆ ಕೊರ್ರೆ ನಮ ಏರಿಪನೆ ಅಂದತಿ ದೇವರ ಅಕ್ಲಿಗೆ ತೂಬಿನಾರು ಬಕ್ಕಯ್ಯ ಉಳ್ಳೇರು ಅಂದೆ ಆ ದೈವ ಚಿತ್ತ ಎಂಚ ಉಂಡ ಅಂಚಿನ ಆವಡತಿ ಅಂಚಿನ ಆವಡ ಬರತ್ತೆ ಬರತ್ತೆ ಮಹಾಕಾಲಿ ಹಬ್ಬನ ಜಾತ್ರೆ ಅವೇಜನ ಪೋಂದು ಬರೋಂದು ಅಂಚೆನೆ ಎಂಕ್ಲ ಪೋಡನ್ನ ಆಸೆ ಒಂದು ಅಕ್ಕಲು ಪೋಯಿರ ಬಂಡದು ಅಕ್ಕಲೇಕನ ಯಾನು ಪೋಪುನಿ ಹತ್ತು ಯಾನು ಏರು ಎಲ್ಲ ಯೋಗ್ಯತೆ ಇಂಜಿನ ಒಂದು ಊರದ ಜನಕ್ಕೆ ಗೊತ್ತವಳು ಯಾನೊಂದು ಅರಸು ಬಗ್ಗೆ ಪೋಪುನ కాబట్టి ಯಾನು ಪೋಡು ಐಕ್ವಾಡ ಅದು ತಾತ ಮಾಡ್ಬಿಡಿ ತರಿಸಿ ಹೊಣ್ಣಯ್ಯ ಮರಬಜಿ ಗದಿ ತರಿಸಿ ಹೊಣ್ಣಯ್ಯ ಮರಬಜಿ ಗದಿ ಥರಿದು ಮುಕ್ಕಡಿಗೈದು ವೀರನು ಥರಿದು ಮುಕ್ಕಡಿಗೈದು ವೀರನು ಅರಿತು ತ್ರಿವಿಧವ ಪೆಸರದಾಯುಧ ತರುಣಗೈದ ಅರಿತು ತ್ರಿವಿಧದ ಪೆಸರದಾಯುಧ ತರುಣಗೈದ ವೀರ ಸರಿಯಾದ ಆಲೋಚನೆ ಕಣ್ಣೆದುರು ತೋಚದುಂಡು ಸಿರಿಪಣ್ಣದ ಮರ ಸರಿ ಈ ಸಿರಿಪಣ್ಣದ ಮರನು ಮೂಜಿ ತುಂಡು ಮಲ್ಪುಡು ಕಡಿತ ಭಾಗನು ತಾತೇಶ್ವರ ಬಣ್ಣದ ಕೊಡಿತ ಭಾಗನು ಕೋಟೀಶ್ವರ ಬಣ್ಣದ ನಡುತ್ತ ಭಾಗನು ನಾಗದಿಂಡು ನಿಜ ಮೂಜಿ ಪುದಾರ ಮಲ್ಪುಡು ಮೂಜಿ ಪುದಾರ ಈ ತುಂಡು ಆಯ್ದ ಮಲ್ಪುಡು ಹೆಂಗು ಬೋಡ್ತಂಜಿನ ಬಿರು ಪಗರಿ ಬೋರ್ತನ ಪೂರ ಆಯ್ದು ಮತ ಮಲ್ತದ ಅಂಜನ ಪೋಪುಣ ಇಂಚ ಉದಾನ ಪದ ಇಂಚಿನ ಪೋಪುಣಸ್ ಒಂದು ಪೂರ ಪೋಪಿನ ಒಳಗೆ ಮಹಾಕಾಲಿ ಹಬ್ಬನ ಜಾತ್ರೆಯಲ್ಲಿ ದೇವರನ್ನ ದರ್ಶನ ಮಲ್ಪರ ಅಂಜನೇಯನ ಕಾಲಿಕನ ತೋಜಾಡ್ಚ ಅದಕ್ಕೆ ಬೋಡಾದು ಎನ್ನ ಕೈಟ ಬಿಸಿನ ಪಗರಿಗೆ ಬರ್ತದೆ ಐಟು ಒಂಜಿ ಪಕ್ಕಿನ ನೆರಗ ಪುಣ್ಯ
ಸುರದಲ್ಲಿ ಗುರಿದ ಹಾದಿನ ಸುತ್ತು ನೋಡಿ
ಎನ್ನ ಜಾತ್ರೆಗೆ ಸಾರ್ಥ ಒಂಜಿ ಪಕ್ಕಿಲು ಬರನಿತ್ತ ಅಂಡ ಐಕ್ಯ ಒಂಜಿ ಪಕ್ಕಿ ತೋಜತ್ತ ತಿರ್ತ ದುಂಡ ಪಕ್ಕಿ ಇತ್ತನ ಬೊಕ್ಕಣ ಪ್ರಾಣ ಬಡಿಪಿಲಕ್ಕ ಉಂಡು ಆಂಡನಕ್ಕೆ ಕಾರಣದಾಯ್ದ ಈ ಊರು ಮುರ್ದೆ ಪೋಡು ಕಡಿಪಾರು ಮಲ್ಪುವೆ ಉಪ್ಪುನು ನನ್ನ ಕತ್ತೆ ಬರಿದೆ ಅವಮಾನವನು ಗೈದಳು ಇರುವೆನೇನೋ ಇಂಥ ಮಣ್ಣಲ್ಲಿ ಪುರವ ಬಿಡುವೆ ಆಕಾಶ ಮಾಗಡ ರಾವಣಿತನ ಸಾರದೊಂಜಿ ಪಕ್ಕಿನ ಒಂಜಿ ಪಕ್ಕಿಯನ್ನ ಕೈಟುಪಿನ ಪಗರೆ ಬಿಡ್ತು ತೀರ್ಥ ಪಾಡಿ ಒರೆಂಜಿನ ಬಾಕಿ ಪಕ್ಕಿನ ಪೋದು ಅಪ್ಪೆ ಮಾಕಾಲ ಬೇಡ ದೂರ ಕೊರಿಯರಿಗೆ ಈ ವಿಚಾರನು ತೆರೆಂಜಿನ ಅಪ್ಪೆ ನನ್ನ ಈ ಊರುಣ ಒಂಥರ ಬಲ್ಲಿ ಈ ಊರುಣ ಬಿಡ್ತು ಪೋಣದ ಅಪ್ಪೆ ಆಜ್ಞೆ ಮನಸ್ಸೇರಿಗೆ ಅಪ್ಪೆ ಆಜ್ಞೆ ಮತ್ತೆ ಪಕ್ಕ ನಾನು ಮೂಲತನ ತಪ್ಪಾಪುಡು ಅಪ್ಪನ ಪಾತ್ರ ಮೀರು ನಾಡಲೇಕ ಹಾಪುಡು ಅಂಚಾರ ಬಲ್ಲಿ ಅಪ್ಪನ ಪಾತ್ರೆಗೆ ಮಾನ್ಯತೆ ಕೊಡು ಊರು ಮುನಿಂದ ತಾನೆ ದೇಶ ಮುನಿದನ ಬನ್ನಗೆ ಈ ಪ್ರಪಂಚ ವಿಶಾಲವಾದುಂಡು ಓಲ್ಲಪೋದು ಬದುಕುಲಿ ಗೋಪುನ ನಾನು ಇಂಚಿನೇ ಗೋಪುನತ್ತು ಬಳ್ಳಿ ರತನು ಬೇರೊಂದು ಈ ಗಟ್ಟಣ ಬರ್ತ ತೆರೆದು ಹೋಗಬೇಕು ಪರಮ ಪಾವನ ಕುಕ್ಕೆ ಕ್ಷೇತ್ರದೇ ಮೆರವ ವರ ತುಪ್ರಾಯ ದೇವರು ಪರಮ ಪಾವನ ಕುಕ್ಕೆ ಪರಗುಪ್ರಾಯ ದೇವರು ಪರಗು ಭಕ್ತರ ಭೀಷ್ಮವಲ್ಲಭ ಪರಗು ಭಕ್ತರ ಭೀಷ್ಮವಲ್ಲಭ ನಿರತ ಹರನ ಕುವರ ಈ
ಈಶ್ವರ ದೇವರ ಮುಖ ಪಾರ್ವತಿಯಪ್ಪಿಗೆ ಮೋಕಿದ ಮಗೆ ಆತ ಪುಟ್ಟಣ್ಣಯ್ಯನ ಷಣ್ಮುಖಿ ಪಂಪುಣ ಪುದರಲ್ಲ ದೀಯರು ಎನ್ನ ಪುಟ್ಟುಗುಂಜಿ ಬಲವಾಯಿನ ಕಾರಣನೇ ಉಂಡು ಈ ದುಮ್ಮು ತಾರಕಾಸುರೆ ಪಂಪುಣ ದೈತ್ಯ ಮೂಜಿ ಲೋಕಗಳ ಕಂಟೆಗೆ ಆತ ಮೆರೆಯುತ್ತಿತ್ತೆಗೆ ఆయన వదవశికవావుడు ఆగి ప్రజన వరబల ಶಿವಬುಕ್ಕ ಗಿರಿಜೆಗೆ ಪುಟ್ಟಂಚಿನ ಮಗನಿರ್ದೇ ಮರಣ ಪನ್ಪುನವು ಆಗ್ಲ ಈರುವೆರ್ಲ ತಪಸ್ಸನ್ನ ಆಚರಿಸಿ ಹೊಂದಿತ್ತೇರೆ ಆಗ್ಲ ಈರುವೆರ್ಲ ತಪಸ್ಸನ್ನ ಕಡಿತದು ಒಂಜೇ ಬಂದದು ಪುಟ್ಟನ ಯಾನು ಪುಟ್ಟನಂಚಿನ ಪೊರ್ತುಡ ಆಜಿಮೋನೆ ಇತ್ತಿರದ ಅವರ ಷಡಾನನೇ ಪಂಡೇರೆ ಸುಬ್ರಹ್ಮಣ್ಯ ಷಣ್ಮುಖೆ ಇಂಚನೆ ಕೆಲವು ಪುದರನ ದೀವೊಂದು ಮೆರೇನಾಯ ಆನುಲ್ಲೆ ತಾರಕಾಸುರನು ವಧೆ ಮಂತ್ರಾಯ ಬುಕ್ಕ ನೆಲೆಯನಿಂಚಿನ ಕ್ಷೇತ್ರ ಕುಕ್ಕೆ ಈ ಕುಕ್ಕೆ ಕ್ಷೇತ್ರಡು ಕುಕ್ಕೆ ಸುಬ್ರಹ್ಮಣ್ಯ ಪನ್ಪುಣ ಪುದರಿಡು ನೆಲೆಯಾದ ಬತ್ತಿರಂಚಿನ ಭಕ್ತರನ ಇಷ್ಟಾರ್ಥನ ಪೂರ ನೆರವೇರಿಸತು ಕೊರೊಂದುಲ್ಲೆ ಆಂಡ ಈ ಪೊರ್ತುಗು ಬತ್ತಿರಂಚಿನ ವರ್ತಮಾನದಾದ ದೂರದೊಳು ಬರುತ್ತಿರುವ ವೀರರ ಕಾರಣಿಕವ ಅರಿತು ನೋಡ್ಬೇ ಸಾಮಾನ್ಯದಾಯತ್ ಆಯನಂಚಿನ ದೃಷ್ಟಿಪೋಡಂಡ ಬಲವಾದ ಕಾರಣವೇ ಉಂಡು ದಾಯಿಗೆ ಬರ್ಪುಣಂಚಿನ ಪೊರ್ತುಡು ಆಯ ಬರ್ಪುಣ ರೀತಿಯಾಳ ಇಂಚ ಎಲ್ಲ ಗಣಕ್ಲಿನ ಪೂರ ಯುದ್ಧಡು ಸೋಲ್ಪಾತ್ ಇನ್ನಂಚಿಗೆ ಬರೋಂದುಲ್ಲೇತ ಅಪ್ಪ ಇಂಬೆ ಸಾಮಾನ್ಯದಾಯನ ಹತ್ತು ಶಕ್ತಿ ಸಾಮರ್ಥ್ಯ ಇಂಬೆಡು ಉಂಡು ಯಾನ ತೆರಿಯೆ ಅಪ್ಪ ಇಡ ಆಯನ ಎದುರಾವುಡು ಪರೀಕ್ಷೆ ಮನ್ಪಡು ಮಣ್ಣಿನ ದೇವರು ಹರಕುವರರು ಎನ್ನೋದ
ಎಂಚಿನ ಬಣ್ಣದ ಸರಿಯಾದ ತೆರಿಯೊಂದೇ ಇರಿನ ತೂಳ್ಮ ಉದ್ದೇಶದ ಬತ್ತಿನ ಪರಮೇಶ್ವರ ದೇವರ ನಮಗೆ ಲೋಕನು ರಕ್ಷಣೆ ಮುಂಜಿನ ಹೊಣೆಗಾರಿಕೆ ಇರಲು ಅಂಚಿನ ದೇವರನ್ನು ಕಣ್ಣಾರೆ ತೂಡು ನಮ್ಮ ಆಸೆ ರದಿಯೊಂದು ಇದೆ ಬರೋಂದಿತ್ತು ಆ ಪೊರ್ತಗೂ ಈರ್ನ ಗಣಗಳು ಬತ್ತರಿ ನನ್ನ ತಡೆತ್ತೇನೆ ಹೆಂಗ ಬಿಸಿರು ಬತ್ತನು ಆಗಡೆ ಲಡಾಯಿ ಮತ್ತದು ಈರಿನ ತೂಡು ಆಸೆ ರದಿಯೊಂದು ಬರೋಂದು ಬತ್ತೆ ತೂನಾಗ ಈರ್ಲಾ ಬಿಸಿರು ದೇವರೇ ಈರಿ ಎಂಕ ಅಪ್ಪೆಗೆ ಸಮಾನ ಜೋಗುಲು ಎದ್ದು ತಪ್ಪು ಮಂತ್ರಲ್ಲ ಅಪ್ಪೆ ನಾನು ಕೆರ್ಪಿ ಜಲ್ಗೆ ನೋಪಿ ಜಲ್ಗೆ ಮಣ್ಣಿಪ್ಪು ಅಲ್ಲಿಗೆ ಅಂಚಿನಿ ಯಾರನ್ನ ಈರ್ನ ಬಾಲೇ ಬಂಡದು ನಾನು ಮಣ್ಣಿಪ್ಪಡು ದೇವರೇ ಪಾತ್ರೆಗೆ ಎಂದು ಸಂತೋಷ ಆಂಡ ಬರ್ಪುಣದಾನೆ ಬತ್ತ ಆನ ನಿನ್ನ ನಿಂಚನೆ ಪೋರ ಬಿಡುಪುನ ಯಾನತ್ ಒಂಜಿ ವೇಳೆ ಯಾನು ಪಣ್ಣಂಚಿನ ಬೇಲೆ ನೀ ಮಂತಂದಾಂಡ ನಿನ್ನ ಪುದರ್ ಸೂರ್ಯ ಚಂದ್ರ ಇಪ್ಪನಾಡಿ ಮುಟ ಅಜರಾಮರಾದ ಉರಿಪುಲೇಕ ಯಾನು ಮಲ್ಪ ಯಾನು ಪಣ್ಣಂಚಿನ ಪಾತ್ರ ನೀ ಮಲ್ಪೋನ ದೇವರ ಪಂಡಿನ ಬೇಲೆ ಎಂಚಿನೇ ಆವಡು ಇರು ಕೈಟು ತೋಜಾನೇನು ಯಾನು ತರೆಟು ತುಂಬುದು ಮಲ್ಪ ದೇವರ ದಾದ ಬಲ್ಲೆ ತುಲ ಬಲತ ಮರಿಗೆಲ್ಡು ಬರತು ಬೋವುಂದುಂಡು ಪದ್ಮಸುದೆ ಆ ಪದ್ಮಸುದೆ ಎಡತ ಮರಿಗೆಲಿಗೆ ತಿರುಗಾರ ಯಾನು ಕೊರ್ನಂಚಿನ ಪರೀಕ್ಷೆ ಸೇರ್ಗಡೆ ಪಡೆಯೊಂಡ ಬಲತ ಮರ್ಗೆಳು ಬರಪಡ ಸುದೇನು ಎಡತ ಮರ್ಗೆಳಿಗೆ ತಿರ್ಗಾದ ಬಿಡಿಯೇ ಅಂದ್ಯ ಸಂತೋಷ ಅಂಡ್ ಯಾನು ಪಣ್ಣ ಪಾತ್ರದಲ್ಲಿ ಕೊನೆ ಜಿನಿ ಮುಟ್ಟೈತಿಲ್ಲ ಪದ್ಮ ಸುದೆ ಈ ಭಾಮಲ್ಲ ಕುಮಾರ ತಿರ್ಗಾಯಿ ನೆಡ್ತಾವರ ಕುಮಾರದಾರ ಪಲ್ಪಿನ ಪುದರ್ಡು ಹರತ್ತು ಪಾರ ಉಂಡು ಹಂಚನೆ ಭಾಮಲ್ಲ ಕುಮಾರ ಎನ್ನ ದರ್ಶನನು ಪಡೆಯ ಅಂದು ಯಾನ ಪಣ್ಣಂಚಿನ ಬೇಲೆ ಮಂತ ಸಂತೋಷ ಆಯನ ಎಂಕ್ ಯಾನ ನನ್ನ ದುಮ್ಮಗು ನಿನ್ನೊಡಿಗೆ ಐಕ್ಯ ಆಯ್ದ ಉಲ್ಲೆ ಐಕ್ಯ ಆಯ್ಬುಕ್ ನಿನ್ನ ಪುದರ ಭಾಮಲ್ಲ ಕುಮಾರನ್ ಇಪ್ಪಂದೆ ಬ್ರಹ್ಮಿ ನಾಗ ಬ್ರಹ್ಮ ಪನ್ಪುಡ ಪುದರ್ಡು ಭೂಲೋಕಡಿ ಭಕ್ತರನ ಇಷ್ಟಾರ್ಥನ ಪೂರೈಸೊಂದು ಇಪ್ಪಡು ಬ್ರಹ್ಮೆ ಕುಲದೈವ ಬ್ರಹ್ಮಾತ ಮೇರೆ ನಿಮ್ಮಲ ಮುಖ್ಯಕ್ಕೆ ತಾನಾಗೈಯಲು ಗಮ್ಮನೆ ನದಿಯೊಳು ಮುಳುಗೆ ಕೆಮ್ಮಲ ನಮ್ಮ ಮಲ್ತಿನಂಚಿನ ತಪ್ಪು ನಂಕೆ ಅರಿವಾಂಡ ಲೆಕ್ಕದಿಂದ ಅಂದು
ನಮ್ಮ ಮಾಲ್ತಿನಂಚಿನ ಹೂವು ಉಂಟು ಅವು ಪೂರ ದೋಷ ಪರಿಹಾರ ಅವಡದಂಡ ದಾದ ಮಲ್ಪೊಡಂದೇ ನಂಗೆ ಅಂದ ತೆರೀತಾ ತೆರಿಯಂದೇನ ಮಾಲ್ತಿನ ತಪ್ಪು ಏತಲ ಉಂಡು ಸೈತಿಲ ನಂಗೆ ಸ್ವಲ್ಪ ದಿಕ್ಕಂದು ನಮ್ಮ ಮಾಲ್ತಿನ ಕರ್ಮನ ಅರ್ಧೊಂದಿಲ್ಲ ನಮ್ಮ ಅರ್ಧೊಂದು ಎಂಚೆ ಇಪ್ಪುನು ಈ ಕರ್ಮ ಮಾಲ್ತಿನ ಪೂರ ಅರ್ಧೊಂದಂಡ ಒಂದು ಪುಣ್ಯಸ್ಥಳಕ್ಕೂ ಹೋಗುದು ಆ ಪುಣ್ಯಸ್ಥಳ ಅವು ಒಂದು ಯೋಚನೆ ಮಲ್ಪನಾಗ ಸುಬ್ರಹ್ಮಣ್ಯ ಈ ಸುಬ್ರಹ್ಮಣ್ಯದ ಪುಣ್ಯಸ್ಥಳ ಓಲಜ್ಜಿ ಮಲ್ಪನ ಕೇಂದ್ರ ನಮ್ಮ ಆಯ್ಕೆ ಮೂಲೆ ನಮ್ಮ ಪಾತೇರ್ನತ್ತು ಸುಬ್ರಹ್ಮಣ್ಯಗೂ ಹೋದು ಆ ಸುದೆಟ್ಟಿ ಮುಗಿದು ಮತ್ತೆ ಜಲದಿಯೋ ಮತ್ತೆ ಜಲದಿಯೋ ಮುಳುಗಿ ಹರಿವಾಣ ಗಿಂಡೆಯ ಮತ್ತೆ ಜಲದಿಯೋ ಹರಿವಾಣ ಗಿಂಡೆಯೋ ಬಂಗಾರದ ಗಿಂಡೆಗೆ ತಂದು ನಮ್ಮ ಮಾಲ್ತಿನಂಚಿನ ಪಾಪ ಪೂರ ಈ ನೀರಿಡು ಬುಡುಕಾಂದ ಬೈದ ನಮ್ಮ ಈ ನೀರಿಡು ನಮ್ಮ ಮುರುಕುಗ ಆ ಪಾಪ ಪರಿಹಾರ ದುಃಖ ಬಳಿಗಳು ಹರಿವಾಣ ಕಾಣದೆ ಎನ್ನ ಹೋಯಿತು ಎಂದು ವ್ಯಾಕುಲದಿ ಬ್ರಹ್ಮರನು ನೆರೆ ನೆರೆದು ಪಾಪ ಮಾಲ್ತ ನಾವು ನೀರಿಗಿಲ್ಲ ಆಪುಜಿಂದ ಲೆಕ್ಕ ಪಾಪಿಲ್ಲಗಲ ನೀರು ಮುಟ್ಟಿನಲ್ಲ ಅವು ವಿಷಾದ ಪಳಿಪುಣ್ಣು ಅಶುದ್ಧ ಪುಣ್ಣೊಂದು ನಾನು ಅಶುದ್ಧನೇ ಆತಂಡು ನಮ್ಮ ಮುಟ್ಟು ಪತ್ತನಂಚಿನ ಅರಿವನಲ್ಲ ಗಿಂಡಿಯೆಲ್ಲ ಓಳು ಉಂಡುಂದೇ ಗೊತ್ತಿಜ್ಜಿ ತರೆಡ್ದೇ ಬೋದುಂಡು ಎಂಚ ಬುಡೋಳಿ ನಾ ದೇವರೇ ನಂಬುದು ನಮ್ಮ ನಾನವರ ಮುರುಕುಗ ಒಮ್ಮೆಗೆ ಹರಿವಾಣದ ಚರ್ಚ ಮಾಡಿರುವುದು ಜನಕ್ಕೆ ಬ್ರಹ್ಮರನು ತಾನೇ ಕೆಮ್ಮಲತಾ ಬ್ರಹ್ಮ ಯಜ್ಞ ಕೋಲ ದೈವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಯಜ್ಞ ಕೋಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬರುಪು ಕೊಡುವ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬರುಪು ಕೊಡುವ ಕುಲ ದೈವೋ ಬ್ರಹ್ಮ ಕುಲ ದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಯಜ್ಞ ಕುಲ ದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಯಜ್ಞ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬರುಪು ಕೊಡುವ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬರುಪು ಕೊಡುವ ಕುಲ ದೈವೋ ಬ್ರಹ್ಮ ಕುಲ ದೈವೋ ಮೂಜಿಸಲ್ಲಿ ನೀರ್ಗೆ ಬರುತ್ಯ ನಾನಲ್ಲ ಎಂಕಳೆ ಎಂಕಲ್ಲ ಹರಿವಾಣ ದಿಗದಿಜ್ಜಿ ಈಗಲೇ ಮುಂಜಾನೆ ಸರ್ತೀನಿ ನಾಲ್ಕನೇ ಸರ್ತೀನಿ ಈಗಲೇ ಮುಂಜಾನೆ ಸರ್ತಿ ತಿಕ್ಕಿಜೀವಣ್ಣ ಎಂಕಲ್ಲ ತರೇನೆ ನಿನ್ನ ಕಾರ್ ತಡಿಕ ಹಾಕದೆ ಈಗಲ್ಲ ಜೀವ ಕೆಮ್ಮಲಾದ್ಯರೆ ಬೇಡುವೆನು ಮಮಗಿರವ ಕೇಳಿ ಕಾಣುವ ಗಿರಿಯೋ ಅಗ್ನಿ ಮೂಲ ಮಂಡಲಿ ಹುಡಿಯ ರಚಿಸಲು ಬೇಡಿ
ನಿಖರಾರ್ಜನ ನಾನು ಬದುಕುದರಿ ನನ್ನ ಬಂಗಾಬಣ್ಣ ಉದ್ದೇಶಡು ಏನನ್ನು ಕೆರಿಯರ್ ಅವೇತು ಪ್ರಯತ್ನ ನಿಖಲು ಮಲ್ತಾರೆ ಸರ್ವ ತಪ್ಪಂಡು ಏತು ಪ್ರಯತ್ನ ಮಲ್ತನಲ್ಲ ಏನನ್ನು ಕೆರಿಯರ್ ಆಯ್ತು ಅಂಚಾದ ಇನಿಗಾನಗ ಎನ್ನ ಯೋಗ್ಯತೆ ಇಂಜಿನ ಅಂದು ಸರಿಯಾದ ಅರ್ಥ ಮಲ್ತೊಂದಿನ ನಿಖಲು ಇನಿಗಾನಗ ಎನ್ನ ಕಾರ ಮುದೆಲ್ಲ ಬೂಡುದು ಬಿಳ್ತೊಂದಿಲ್ಲ ಯಾನು ಮತ್ತಿನ ತಪ್ಪಾಡು ಏನನ್ನು ಮಣ್ಣಿಪುಡು ಬಣ್ಣದ ನಾನು ಕೈ ಮುಗಿಯೊಂದಿಲ್ಲ ನಿಖಲ್ ನಾ ಈ ಮಲ್ತಿನ ಅನ್ಯಾಯನು ಯಾನು ಮನ್ನಿತಿದ್ದೆ ಏರ್ಲ ದಾಂತೆ ಎಲ್ಲಿ ಎಪ್ಪಡಗಡೆ ಎಂಗ್ಲ ಅಪ್ಪೆಮ್ಮನ ಕಲೆ ಒಂದು ಅಕ್ಕನ ಆಸರೆ ಗುಲೈನಕಲು ಎಂಗ್ಲ ಬುದ್ಧಿ ಪಂಪಣಕಲು ಏರ್ಲ ಇಜ್ಜಾಂಡು ಎಂಗ್ಲ ತತ್ತದ ಬತ್ತರಂಚಿನ ಬುದ್ಧಿ ದೇವರೇ ಎಂಗ್ಲನ್ನು ಸರಿ ಮಾಲ್ತು ಕೊರ್ನಿಂದಲ ಎಚ್ಚಾವಂದು ಅಂಚನೆ ಇಳಿತ ದಿನೊಟ್ಟು ಎಂಗ್ಲ ಪಾಪನು ಪೂರ ಕಲೆ ಒಂದು ಈಡೆ ಬಂದಾಗ ಏ ತಿಕ್ಕ್ಯ ಈ ಇದು ಕಾರ್ಣಿಕದ ಎಂಕ್ಲೆ ಗೊತ್ತಿಜ್ಜಾಂಡು ಈ ಸತ್ಯಾದಿಗೆ ನನ್ನ ಎಂಕ್ಲೆಗೆ ಗೊತ್ತಿಜ್ಜಾಂಡು ಎಂಕ್ಲ ಸರ್ವ ತಪ್ಪಂಡು ಎಂಕ್ಲೆಗೆ ಮಾಪು ಮಾಲ್ಪು ನಾನಿಕಲ ಕಣ್ಣೀರು ತೆತ್ತದ ದಾಲಾ ಪ್ರಯೋಜನ ಮಲ್ತಿಜ್ಜಿ ಮಲ್ತಿನ ತಪ್ಪಣ್ಣಿಗಳು ಒತ್ತೊಂದರತ್ತ ಮುಂದೆ ನೆಕ್ಕು ಪ್ರಯಸ್ತಿತ ನನ್ನ ದುಮ್ಮು ನಿಕಲ ಮನಸ್ಸದ ಆಸೆ ಎಂಚಿನ ಪಲ್ಲೆ ನಡಪಾದು ಗೊಪ್ಪೆಯಾನು ನನ್ನ ದುಂಬುಗು ಮನಸ್ಸದ ಆಸೆ ಎಂಕ್ಲ ಮಾಲ್ತಿನ ತಪ್ಪುನು ಪೂರ ಮಣ್ಣಿತ್ತದ ಅಂಚನೆ ನಿನ್ನ ಭಕ್ತಿ ಮಾಡ್ತು ಇಪ್ಪೋಡು ನನ್ನ ಎಂಕ್ಲೆ ಕೊಂಚ ಆಸೆ ಉಂಡು ನೆಕ್ಕಿ ಓಡು ಎಂಚಿನ ಕತೆ ಅಂತ ಬರಲ್ಲ ಸರಿಯಪ್ಪ ನಿಖಲ ಮನಸ್ಸದ ಪಾತ್ರ ಎಂಚಿನ ಮನದ ಸರಿಯಾದ ಅರ್ಥ ಮಲ್ತಂಡೆ ಸೂರ್ಯಚಂದ್ರರ ಇಪ್ಪನ ಮುಟ್ಟಗ ನಿಖಲಪುದಲ್ಲಿ ಶಾಶ್ವತವಾದ ಎನ್ನೊಟ್ಟಿಗೆ ನಿಖಲಪುದಲ್ಲ ಒರಿಯೋಣ ನಿಖಲ ಆಸೆ ಖಂಡಿತ ನಿಖಲ ಆಸೆ ನಾನು ನರಪಾದ ಕೊರ್ಪೆ ಆನ ನಿಖಲ ಮಲ್ಪಣ ನಂಜಿನ ಬೇಲೆ ಒಂಜುಂಡು ಮುಲ್ಪರ್ದು ಒಂಜಿ ಪುಂಡಿ ಮಣ್ಣನ್ನು ಪತೊಂದು ವಾಲ್ಪ ದೋಜಿನದ ಗುಡ್ಡೆ ಆ ಗುಡ್ಡೆರಿಕೊಳ್ಳೋದು ದೀಯೋಡು ಅಲ್ಪ ಒಂಜಂಗ ದೀವೆ ಬೇಣಂಜಿನ ದೇವಸ್ಥಾನ ಕಟ್ಟವಡು ಅಲ್ಪ ನಾಗಬ್ರಹ್ಮರಾದ ಯಾನ ನೆಲೆಯಾಪೆ ಅಂಚನೆ ನಿಖಲ ಪುದರ್ನ ಶಾಶ್ವತವಾದ ಒರಿಲಕ್ಕೆ ಯಾನು ಮಲ್ಪೆ ಅಲ್ಪ ಕೊಡೋದು ಕಟ್ಟೆ ನನ್ನ ಎಂಕ್ಲೆಗೆ ದಾದ ಲಾಭ ಉಂಡಾಯ್ತು ಆ ಜಾಗಕ್ಕೆ ನಾ ದುಂಬಕು ಕೆಮ್ಮರಾಜ ಬಂದಿನ ಪುದರ ನಾಪುಡು ಆ ಕೆಮ್ಮರಾಜದ ಜಾಗಡು ಕೆಮ್ಮರತ ನಾಗಬ್ರಹ್ಮೆಯಾದ ಯಾನ ನೆಲೆಯಾಪೆ ಕೆಮ್ಮರತ ನಾಗಬ್ರಹ್ಮೆಯಾದ ನೆಲೆಯಾಪೆ ಕೆಮ್ಮರತ ನಾಗಬ್ರಹ್ಮೆಯಾದ ನೆಲೆಯಾಪೆ ಕೇಂಡನ ಮೆದ್ಯ ನಂಕು ಭಾಗ್ಯ ಜೀವನ್ ದೇವರಲ್ಲ ಕೆತ್ತಿನ ಬಾಳೆ ನಮ್ಮ ಅಕ್ಕನ ಬಂಜಿಡಿ ವೈದ್ಯನು ಆ ಬಾಳೆನೇ ನಂಕು ಒರಿಪವಳಿಯರ ಆಯ್ಜಿ ದಯವನ್ನು ನಮ್ಮ ಬುದ್ಧಿ ಸರಿ ಇಜ್ಜಾಂಡು ಇತ್ತೆ ಬುದ್ಧಿ ಸರಿ ಬಂದಾಗ ನಮ್ಮ ಕೈಗೆ ಇಜ್ಜಿ ದಾದ ಮಲ್ಪಡ ಬಣ್ಣ ನಂಗೆ ಒಂಜಿ ಪಾತ್ರೆ ಕೊಡ್ತೇನೆ ನಾನು ದುಂಬುಗು ಕೆಮ್ಮಲೆಗೆ ಕೊಡೋದು ಈ ಮಣ್ಣನ್ನು ಕೊಡೋದು ಬಡ ಅಲ್ಪ ಕೆಮ್ಮಲದ ಬ್ರಹ್ಮೆ ಆದ ದರ್ಶನ ಕೊರ್ಪೆ ಏರಿಯಾಗಳ ತಪ್ಪು ಮಾಡ್ತು ಬರ್ತಿರಿಂದ ಮಾತನಾಡಿಕೆ ಸೇರಿದಿಂದ ಆ ತಪ್ಪನ್ನು ಮಣ್ಣಿ ಪಾಪ ಏನಂತ ಮಾಡ್ತೇವೆ ಅಂಚನೆ ನಮ್ಮ ಆರು ಪಲ್ಲೆಕೊಂಡೆ ಕೆಮ್ಮಲೆಗೆ ಹೋಗಿ ಕೆಮ್ಮಲದ ಬ್ರಹ್ಮೆ
ಚೆನ್ನಯ್ಯ ಅಣ್ಣ ಅಪ್ಪೆ ದೇವಿ ವೈದ್ಯದಿನ ಪುಣ್ಯ ಗರ್ಭಡು ಬುಡದು ಬರ್ಪುರ ಹಚ್ಚಿದರ ಸೌಭಾಗ್ಯ ಕೋಟಿ ಚೆನ್ನಯ್ಯರಾಯ ನಚ್ಚಿದರ ನಮಕ ಬತ್ತನು ಸತ್ಯವೇ ಅಂದೆ ಈ ಪಡುಮಲೆಟ್ಟು ನಮ್ಮ ಮಿರಪುರ ಹಚ್ಚಿದರ ಪಡ್ತುಡು ಗುರುದ ಜನಕುಲು ಮಾತ ನಮ್ಮನ್ನು ಪುಗರು ನಚ್ಚಿದರ ಪಾತೆರಣ್ಣನ ತಾನೆ ಅಮರು ಬೊಲ್ಲಿದೆ ಭೂಮಿಗೆ ಚತ್ತ ಬತ್ತೆರ ಬನ್ಪಿ ನಚ್ಚಿದರ ಪಾತೆರ ಆತೆ ಅತ್ತ ಒಂದ ಬಾಂಡನು ಮಿರ್ಕು ನಚ್ಚಿದರ ಸೂರ್ಯ ಚಂದೇವಿ ಭೂಮಿಗೆ ಚತ್ತ ಬತ್ತೆರ ಬನ್ಪಿ ನಚ್ಚಿದರ ಸಂತೋಷದ ಪಾತ್ರ ಕೆನ್ನಗ ಮನಸ್ಸಿಗೆ ಬಾರಿ ಸಂತೋಷನೇ ಯಾವೊಂದುಂಟು ಅಂಚ ಪಂಡದ ಮೆಗ್ಗ ಊರದಗಳಿಗೆ ಬತ್ತ ರಚ್ಚಿತರ ಮಾತ ಕಾಯಿಲೆ ಕಸಾಲಿನಿ ದೂರ ಮಲ್ಪ ರಚ್ಚಿತರ ಅಪ್ಪೆ ಜೈ ಬೈದೆತ್ತಿನ ಪುಣ್ಯ ಗರ್ಭೋಡು ನಮ್ಮ ಪುಟ್ಟಿ ಅಂದ ಅಂಡಲ ಅಲ್ಲಿ ವರ್ತನ ಹಚ್ಚಿತರ ಸೌಭಾಗ್ಯ ನಮಕ್ಕ ಬಂದೆ ಪೌಂಡು ಪುತ್ತೂರಾಗೆ ತನ್ನ ಮಟ್ಟೆಲ್ಲಿ ಜಪಡಾದೆ ಮಿಲಪೇರು ಬರ್ಪೌಡ ಇಚ್ಚಿನ ಪೊರ್ತುಡು ಅಪ್ಪೇನೆ ಕಳೆ ಉಂಡ ಮಾತೆ ಸಂದಳು ಮಾತೆ ಸಂದಳು ಮಾಯದೇರುತ ಪ್ರೀತಿಯುಳುಗ ಭೂಮ ಪೊರೆಯುವುದು ನಮಕ್ ಬೇರೆ ಕೊರ್ಪುರಂಚಿನ ಸಂದರ್ಭ ಈ ಲೋಕನ ಬಿಡುತ್ತು ಮಾಯನ ಸೇರಿ ಅಂದೆ ನಮಕ್ ನುಪ್ಪು ಕೊರಡಾರಿಂಚಿನ ನಮ್ಮ ಅಮ್ಮೆ ಕಾಂತಣ್ಣ ಬೈತಿ ಆರ್ಲೋ ಈ ಪರಲೋಕನು ಸೇರಿರಿ ಅತ್ತ ಆ ಪೊರ್ತುಗು ಜೋಕಾಲಿಂಚಿನ ನಮ್ಮ ಅನಾಥರಾಯರ ಬಲ್ಲಿ ಬಂಡದು ತೆರಿನಂಚಿನ ಅರಸುಲು ನಮ್ಮ ತಮ್ಮಲೆ ಆಯ್ನಂಚಿನ ಸಯನ ವೈದ್ಯನಾರಟಿಗೆ ನಮ್ಮನ್ನು ಕಡಪುಡ್ತು ಕೊರಿಯರು ಅಂದು ಮೆಗ್ಯ ಅವರು ನಮ್ಮ ಬೋಡಾಯನಂಚಿನ ವಿದ್ಯೆಲ್ಲ ಕೃಷಿ ಕಾರ್ಯಲ್ಲ ಅಂಗ ಸಾಧನೆಲ್ಲ ಕಲ್ತೊಂಡು ಅಂದೆ ಅವೇ ಪೊರ್ತು ನಮ್ಮ ಮಲ್ಪೆಂಚಿನ ಕೃಷಿ ಕಾರ್ಯಟು ನಮಕ್ ಮತ್ತಿನಂಚಿನ ತೊಂದರೆ ಆ ದುರ್ಬುದ್ಧಿಯಾದಂಚಿನ ಮಲ್ಲಯ್ಯ ಬುದ್ಧಿವಂತ ಆಯನು ಯಾನು ಕುತ್ತದ ಕರಿ ಅತ ಆಂಡ ಆ ಪೊರ್ತಗೂ ಅರಮನಟ ದಳತ್ರಂಚಿನ ವಿಚಾರ ಅವಳು ನಮಕ್ ಸತ್ಯ ಧರ್ಮಗೂ ನ್ಯಾಯಗೂ ಬೆಲೆತಿಕ್ಕಿ ಬಂದದು ಆಡಿಗೆ ನಮ್ಮ ಬೆರಿಬಾರ್ದು ಬತ್ತ ಅಂದು ಬತ್ತಿರಂಚಿನ ನಮ್ಮ ಪಂಜಲು ಸೇರುಂಡ ಸತ್ಯ ಪಾತ್ರ ನಮ್ಮನ್ನು ಕಟ್ಟಿಲ್ಲದ ಇಲ್ಲಗ ಪಾಡಿರು ಅಂದು ಅಲ್ಪಡ್ದು ನಮ್ಮ ಕುಲದೇವರಾಯಂಚಿನ ಆ ನಾಗಬ್ರಹ್ಮರನ್ನ ಅನುಗ್ರಹಡ್ತಾ ನಮ್ಮ ಪಾರಾತ ಬತ್ತ ಅತ ಅಲ್ಪಡ್ದು ನಮ್ಮ ಐದು ಬುಕ್ಕ ಎಣ್ಮೂರನ್ನು ಸೇರುಂಡ ಸತ್ಯ ಧರ್ಮಾತ್ಮ ಆಯನಂಚಿನ ಅಲ್ಪದ ಅರಸು ನಮಗ ಆಶ್ರಯ ಕೊರಿ ದೇವಣ್ಣ ಬಲ್ಲಾಳಿ ಅಂದು ಆಂಡ ಐದು ಬುಕ್ಕ ದರತಿರಂಚಿನ ಕತೆ ನಮ್ಮ ಏರು ಉಲ್ಪು ಕೊರತು ನಮ್ಮನ್ನು ಕೈಯಾರೆ ಸಾಂಕಿತೇರೋ ಅಂಚಿನ ಪಡುಮಲೆ ಬಲ್ಲ ಆಳ್ರೇನ ಆರ್ನ ಬಾನುಗೂ ಗುರಿಯಾಗಿ ಅಂದು ಅಣ್ಣ ಈ ಲೋಕನು ಬಿಡು ಪರಲೋಕನು ಸೇರ್ನ ಪೊರ್ತುಗು ನಿನ್ನ ಒಪ್ಪ ಮುಟ್ಟಿನ ಮಿಗಿಯಾಯಿನಂಚಿನ ಯಾನು ಈ ಇದ್ಯಲ್ಲೇ ಎಂಕ ಜೀವನ ಮಲ್ಪನ ಅಸಾಧ್ಯ ಬಂಡದ ತೆರೀತು ಬಂಡೆ ಕಲ್ಲಿಗೆ ಮಂಡೆನ ಹಾಕತು ಎನ್ನ ಜೀವನ ಕಳೆ ಹೊಂಡೆ ಅಂದು ಮೆಗ್ಯ ಹೇಳ್ತಾರ ನಮ್ಮ ಅವಿಡ್ತವಕ್ಕ ಮಾಯಗೂ ಸೇರೊಂದು ಮಲ್ತಿನ ಬೇರೆ ಕೋಟಿ ಜನ್ಯರಿಗೆ ಭೂಮಿ ನಾಯಿ ನಚ್ಚುತ್ತರ ಒಂಜಿ ಮೋಸ
ಅಯ್ಯುಡು ಅವರು ಕಾಯನು ಬಿಡ್ತು ಮಾಯನು ಸೇರಣ್ಯಗಳು ನಮ ಅಂಡ ನಮಕ್ ತಾದಿ ತೋಜ ಪೌಡಾರು ಏರು ಬರ್ಪಿನ ಹೆಚ್ಚಿನ ಯೋಚನೆ ಬರ್ನಗ ಅವು ಬೇತ ಏರ್ಲ ಅತ್ತೆ ಕೋಟಿ ಚೆನ್ನ ಏರಿಗೆ ಕಷ್ಟ ಬರ್ಪಿನ ಹೆಚ್ಚಿತರ ಪೊರ್ತುಗು ಆ ನಾಗಬರ್ಮ ರಕ್ತ ಬಂದ ಬೇರೆ ಏರಿಯ ತಾಜಿ ತೋಜ ಸಾಧ್ಯ ಉಂಟು ಪರಿಗೆ ಅರನೇ ಪ್ರಾರ್ಥನೆ ಮಲ್ತೊಂಡ ಎನ್ನ ಲೋಕರುಣಿಗಳು ಸೇರಲೋಡು ಬಂದಿನ ಪಾತ್ರಕ್ಕೆ ಎನ್ನಗ ಸಂತೋಷನಿಗೆ ಸೇರಣ್ಣ ಹೆಚ್ಚಿತರ ಪೊರ್ತುಡು ಅಲ್ಪ ನಿಗಲು ಉತ್ತರ ಸರಿಯತ್ತೆ ಪವಿತ್ರವಾದ ಬರಡು ಬಂದಿನ ಪಾತ್ರೆಗಳ ಬಂಡಿರಿ ಭೂಮಿಗೆ ಜತ್ತೊಲ್ಲೆ ಗರಡಿ ನಿರ್ಮಾಣ ಬರ್ತೊಲ್ಲೆ ಬರ್ಪಿನ ಪಾತ್ರೆಗಳ ಬಂಡಿರಿ ನಾಗಬೊಮ್ಮನ ಆಶೀರ್ವಾದ ಪಡೆಯುವಂಡ ಭೂಲೋಕಕ್ಕೆ ಬತ್ತ ತುಳುವ ನಾಡಿನ ಅಲ್ಪ ಅಲ್ಪ ಗರಡಿ ನಿರ್ಮಾಣ ನಮಗೋಸ್ಕರ ಮಲ್ತೇನೆ ಭಕ್ತೇರ್ನಗಳು ಇಂಥ ಮಾತಗಳಿಗೆ ಜ್ಞಾನ ಪುಟ್ಟಾಯನಗಳು ನಮ್ಮ ದುಬ್ಬಿದ ತಾದಿಯಾದ ಬೇಕ್ಯ ಬಂದು ಅನ್ಯಾಯದ ವಿರುದ್ಧ ಹೋರಾಟ ಮಂತಿನಾಕ್ಲಿ ನಮ್ಮ ಪುಟ್ಟಿನ ಊರಂಚಿನ ಪಡುಮಲಟ್ಟೆ ನಮ್ಗೆ ಸರಿಯಾದ ಸತ್ಯ ಧರ್ಮಕ್ಕೆ ಬೆಲೆ ಇದ್ದ ಪನ್ಪನ ತೆರಿದು ಆಡಿಗೆ ಬೆರಿ ಮಾಡುದು ಮತ್ತಿನಾಕ್ಲಿ ನಮ್ಮ ಕಾಯನು ಮೂಡುತ್ತು ಮಾಯನು ಸೇರ್ ನಡೆದು ನಮ್ಮ ಮಲ್ಪಡ ಆಯ್ನ ಕಾರ್ಯವು ಕಜ್ಜವು ಐಕ ಬೋಡಾತಿ ಬ್ರಹ್ಮದೇವರ ನಾಡಿಗೆ ಪೋಯ ಆರು ಪಂಡಿನ ಪಾತೆರ ಅಲ್ಲದ ಕರ್ಮಭೂಮಿ ಪುಣ್ಯಭೂಮಿ ಅನಿಂಚಿನ ಭೂಲೋಕ ಸೇರೋಡು ಆಡಿಗೆ ಪೋತು ಧರ್ಮಾತ್ಮರೇ ಅವರು ಕಾರಣಿಕ ಪುರುಷರು ಅವರು ಕಷ್ಟಡು ಉಳ್ಳರ ಅಗ್ಲಿನ ಕಷ್ಟಡು ನಿವಾರಣೆ ಮಲ್ಪಡು ಐಕ ಬೋಡಾತಿ ತುಳುನಾಡಿನ ಗರಡಿನ ಕಟ್ಟಾಲೆ ಬಂದಿದೆ ಅಂದೆ ಅವಲವಲು ಕಟ್ಟ ಅಂತ ಬತ್ತ ಸೇರಿನ ಊರು ತಜಪಮಾಗನೆ ಮೂಲ ಒಂದು ಗರಡಿ ಕಟ್ಟೋಡು ಬಲಪನ ಉದ್ದೇಶ ನಮ್ಮ ಉಂಡು ಐಕ ಮಾಡಾದು ನಮ್ಮ ಬತ್ತಿನ ತೆರಿಯೋಡತ್ತ ಮಾಯಟು ಉಂಟದ ನಮ್ಮ ಕಾರಣಿಗಳು ತೋಜಾತು ತುಂಬವಾಯಿತು
ಸೀಮೆ ಎಂಕಿ ಎದುರಾಯಿನಕ್ಲಿ ಎಲ್ಲ ಇದ್ದಾರೆ ಧರ್ಮದ ಸಾಧನೆ ಏರಲ್ಲ ಮತ್ತೆ ಅಂದಾಂಡ ತಿಗಲನ ಸಾಧಿ ಬಿಡುವೆ ಅನ್ಯಾಯವಾದುದು ತಿಗಲನ ಬಿಚ್ಚಾವೆ ಓಲು ನ್ಯಾಯ ನೀತಿ ಸತ್ಯ ಧರ್ಮ ನಿಷ್ಠೆ ತೋಜಿದು ಬರ್ಕೊಂಡು ಅವಳು ಎನ್ನ ಸಾನ್ನಿಧ್ಯ ಉಂಡು ಏನನ್ನು ನಂಬೊಂದು ಮತ್ತೆ ಹಂಚಿನ ಭಕ್ತರಿಗೆ ಅಕ್ಲಿಗೆ ಬೋಡಾಯಿನೇನು ಕೊರಿಯ ಅಧರ್ಮಣಿತ್ತು ನಕ್ಲೇನ ಪಾತಾಳಾಗುತ್ತಲ್ಲಿ ಅಣ್ಣ ಒಂಜಿ ಕಾರಣ ಈ ಮಗನಿಗೆ ಏನು ಬರಡುಂದ ಅಂದ ಒಂಜಿ ಕಾಲಡು ಮಿತ್ತ ಕಟ್ಟದ ತೀರ್ಥ ಬರ್ಪಿನಂಚಿನ ಪೊರ್ತುಡು ವಿಶಾಲವಾದ ಮೆರಪಿನಂಚಿನ ಈ ತುಳುನಾಡು ಈ ಮಾಗಣಗೆ ಬತ್ತೆ ಸಜಿಪ ಮಾಗಣೆ ಈ ಮಾಗಣಗೆ ಬಣ್ಣಗ ತೋಜಂದಿತ್ತನ ನೇತ್ರಾವತಿ ಸುದೆ ಕಡಪೋಡು ನಾಡ ಒರಿಯನ ಸಹಾಯಕ್ಕೆ ಅಂಡಿ ಬಬ್ಬರಿಯೇ ಬಬ್ಬರಿಯೇ ಬಾರಿ ಮಲ್ಲ ಜೀವ ಆ ಜೀವನ ತೂನಗನ ಆಶ್ಚರ್ಯ ಅಂಡು ಒಂಜಿ ತಾರಿ ತನ್ನ ಕೈಟ್ ಮತ್ತೊಂದು ಬೊಕ್ಕೊಂಜಿ ತಾರಿಡು ಕೂಲಿ ಉರ್ದು ಹೊಂದಿತ್ತಿ ಆ ಬಾರಿ ಮಲ್ಲ ಜೀವನ ಸಹಾಯಕ್ಕೆ ಅಂಡೆ ಓಡನು ಇಂಚಿ ಕಡಪುಡು ಆ ಓಡೋಡು ಏನಂಚಿ ಬರ್ಪೆ ಐಕಿ ಬದಲಾದ ಈ ಕೇಳನ್ನು ಕೊರ್ಪೆ ಅಂತ ಬಂಡೆ ಏನನೇ ಎಲ್ಲ ಭಾವ ನಡೆತುವೆ ಯಾರು ನಾಲಾಯ್ತಾಯೆ ಆಹಾ ನಾಲಾಯ್ತಾಯೆ ಅತ್ತ ತೋಜಿನಂಚಿನ ಈ ಸುದಕ್ಕೆ ನಿನ್ನ ನಾಲಗೆಯನ್ನು ಕಟ್ಟಬಾರ್ದು ದಾಂಡೊಂದು ಬಲ ಅಂತ ಬಂಡೆ ಎನ್ನ ನಾಳೆಯನ್ನು ಈ ಏರಿದ ಆ ಏರಿಗೆ ಪೆರತಮರಿಗೆ ಕಟ್ಟದ ನಡತಂದು ಮತ್ತೆ ಎನ್ನ ಶಕ್ತಿ ಸಾಮರ್ಥ್ಯದ ತೋಯಿನಂಚಿನ ಬಬ್ಬರಿಯೇ ಬೆರಿಪಾರ್ದು ಬಲಿತೆ ಬೆರಿಪಾರ್ದು ಬಲಿತನಕ್ಲೇನೆ ಪತ್ತೊಂದು ಬಬ್ಬಿನಂಚಿನ ಜಯಮಾನ ಎನ್ನತ್ತೆ ಆನಬುಡಿಯೇ ಈ ಸಜಿಪ ಮಾಗನೆ ಬಬ್ಬರಿಯ ಮೇಲೆ ಕಾಲ ಏಪ ಈ ಮಾಗನೆ ಬುಡ್ದು ಬಲಿತೆನಾ ಆನಿದಕ ಈ ಮಾಗನಡಿ ಯಾನುಲ್ಲ ಶಕ್ತಿ ದೈವ ಏರೋ ಏರೇ ಕಾರ್ಮಿಕ ಪುರುಷನಂದೇ ತೋಜುಂಡು ಈ ಸಜಿವ ನಾಗಣದ ಮಣ್ಣಿಗೆ ಕಾರದಿ ಒಂದು ಲೇರಿ ದಾನೆ ಏರು ಎಂಚ ಬಣ್ಪಡೆ ತುಯರ ಬಡೋದು ಬಿದಡುವ ನೀವು
ಸತ್ಯದ ಬದುಕಿನಕ್ಕಳು ನಿಕ್ಲೆನ ಮುಖದ ಮೋನದ ತೇಜಸ್ಸು ತೂನಗನೆ ಅಂದಾಜಾಪು ಅಂಡ ಈ ಉರುಗುದಾಯಿಗೆ ಬರ್ತಾರೆ ದಾದ ಕಾರ್ಯ ಉಂಡು ಯಾನ ಈ ಸಜಿಪ ಮಾಗಣದ ಅಧಿಕಾರಿ ನಾಲೈತಾಯ ದೈವ ಬಂಡ ಯಾನೆ ಸರಿ ನಿಕ್ಲೆಗೆ ಮೂಲ ದಾದ ಉಡು ಪಂಪರ ಅಯ್ಯ ಶಕ್ತಿಯೇ ಕೇನುವನ ಅವಳಿ ವೀರರು ಕೋಟೆ ಕಡಲಿಯ ಬಿಕ್ಕನೆ ಮುಯಲು ಅಡ್ಡ ಬಂತದ ನಿಕ್ಕ ಕೈ ಮುಗ್ಗಿನಗಳು ಎಂಕುಲು ನಿನ್ನ ಶಕ್ತಿನೆಗಳು ತೆರೆಯೊಂದ ಸತ್ಯನೇ ಅಂದು ಅಂಡ ಈ ಕೋಟಿ ಚೆನ್ನಯ್ಯರಿ ಈ ಕಾರ್ಣಿಕ ಪುರುಷರಾಯಿನ ನಿನ್ನ ಕೈತಲ ಬರಡು ನಾಡಲ ಭರಣವಾಯಿನ ಮುಂಜಿ ಕಾರಣನೇ ಉಂಟಯ್ಯ ದಾದ ಒಂಜಿ ಪೊರ್ತುಡು ಕಾಯನ ಪೊರ್ತು ಮಾಯನ ಸೇರನ್ನು ನೆಚ್ಚಿತನ ಕೋಟಿ ಚೆನ್ನಯ್ಯರ ನೆಚ್ಚಿತನ ಎಂಕು ಬ್ರಹ್ಮದೇವರನ್ನ ಒಪ್ಪಿಗೆ ಕೊಡೆ ಒಂದು ಭೂಲೋಕಡು ತುಳುವ ನಾಡಿಡಿ ಅವೇತೋ ಗರಡಿ ನಿರ್ಮಾಣ ಮಲ್ತೊಂದು ಬತ್ತ ಅಂಡ ಈ ತಜಿಪ ಮಾಡಗರಡಿ ಗರಡಿ ಯಾವಡು ಬಂಪಿನ ಸಂಕಲ್ಪ ಮಲ್ತೊಂಡ ಅಂಡ ನಿನ್ನ ಒಂದು ಪಾತ್ರದ ಕೇರಳನ್ನು ಬಂಪಿನ ಅಂತೀರು ವಿದೇಶನದಿ ಒಂದು ನಿನ್ನ ಕೈತಲೆ ಬೈದ ಅವಕಾಶ ಕೊರಿಯಂದಾಂಡ ನಿಂಗಳು ಮೂಲ ಗರಡಿ ನಿರ್ಮಾಣ ಮಾಡುವ ಹೆಣ್ಮೂರುಡು ಅಂತ್ಯ ಆ ಜೀವನದ ನರಡು ನಿಕ್ಲೆ ಬೆಂತಿನಂಚಿನ ಕಾರ್ಣಿಕವಿಯೇತ ಅಂಡ ನಿಕ್ಲೆಗೆ ಒರಾನ ಪಿಸುರು ಬರ್ಪುಣು ಅಂಚ ಒಂದು ನಿಕ್ಲಿ ಏರಿಯಲ್ಲ ದೂಷಣ ಮಲ್ಪುಣತ್ತೆ ನಿಕ್ಲಿನ ಉಡಲ ಶುದ್ಧವಾಯಿನ ಉಡಲು ಆಂಡ ಈ ಸಜಿಪದ ಮಾಗನಡಿ ಯಾನರಿಯ ದೈವನಾಲೈತಾಯೇ ಮುಲ್ಪ ಯಾನತ್ತಂದ ಬೇತೆರೆಗಳ ಅವಕಾಶ ಇದ್ದಿ ಅಂಚಾದ ಒಂದು ಸಾಧ್ಯ ಅಜ್ಜಿ ಅಂದ
ಅಂದ ಅತ್ತ ಆಂಡ ಎಂಕ್ಲ ಕೇಂದ್ರ ನಂಚಿನ ಪಾತರು ಎಂಕ್ಲ ವಾ ಉದ್ದೇಶದಲ್ಲಿ ಒಂದು ಈರಡ ಜಾಗ ಕೇಂದ್ರ ಕಾರಣಿಕ ಪುರುಷರು ಈರ್ಲ ಅಂದು ಎಂಕ್ಲ ಅಂದು ಎಂಕ್ಲಗೆ ಬೋಡಾಯಿನ ಜಾಗೆ ಮೂಳು ನೆಲವಂತ್ಯರ ಗರಡಿ ಕಟ್ಟ್ಯರ ಮಾತ್ರ ಜಾಗೆ ಬೋಡಾಯಿನ ಆ ಅವಳು ಗರಡಿ ಕಟ್ಟದು ಧರ್ಮನು ರಕ್ಷಣೆ ಮಲ್ಪೆರ ಬೋಡಾದ ಎಡ್ಡೆ ಕಾರ್ಯಕ್ಕೆ ಬಿದ್ದಾಡ್ಡಕ್ಲಿ ಎಂಕ್ಲು ಆಂಡ ಎಂಕ್ಲಿಗಿನ ಜಾಗೆ ಕೊರಂದೇ ಎನ್ನ ಆಸೆನ ಬಂಡು ಸಜಿಮ ಮಂಡಲಿ ನಿಲ್ಲರು ಚುಂಗಡಿ ಶಕ್ತಿಯಲ್ಲಿ ಬಂದೇನು ಕೋಟಿ ಚೆನ್ನೈರು ಬಂದಿರ ಪಾತ್ರ ಕೇಂದ್ರ ಅಖಂಡ ತುಳುನಾಡೆ ಹೆಚ್ಚಿನ ಮರ್ಯಾದೆ ಕೊರೊಂದು ಗೌರವದ ಭಾವ ನಡೆದು ಒಂದು ಗೊತ್ತುಂಡ ನಿಕ್ಕು ಆಂಡ ಮೇಲೆ ಪೂರಾ ಮಾತದೆ ಹೆಚ್ಚಿನ ಅಹಂಕಾರದ ಪಾತ್ರ ಒಂದಾಂಡ ನಿಕ್ಕು ಸರಿಯಾಗಿ ನಿಕ್ಲ ಅದು ಬರ್ತದಾರೆ ಏಪ ನಿಕ್ಲೆಗೆ ಪೋರ ಮನಸ ಪುನಃ ಪೋಲೆ ಆಂಡ ಗರಡಿ ಕಟ್ಟೆ ಜಾಗ ಕೋಟಿ ಚೆನ್ನೈರು ದುಮ್ಮುದೀನ ಮಧ್ಯಲಿ ಪಿರವುದಿ ಪುನಕ್ಲತ್ತಿ ಅಲ್ವರ್ತಾರು ಎಂಕ್ಲ ಬತ್ತಿನಕ್ಲೆ ಕಾರಣಿಕ ಶಕ್ತಿಗಳು ಎಂಕ್ಲನ ಕಾರಣಿಕ ಧಾದ ಎಂಕ್ಲ ತಜಿಪಕ ಮಣ್ಣಿಗೆ ಬತ್ತಿನಂಚಿನ ಕುರುಹುನು ಒರಿಪತೆ ಪಾಪ ತೋಜಿನಂಚಿನ ಪೂಕರದ ಕಂಡಟ ಉಂಡತ ಒಂಜಿ ಕಲ್ಲು ಆ ಕಲ್ಲಿಗೆ ಪಾಡ್ಕ ಗಡಿ ಸಿಟ್ಟಗೈದಿರೆ ಕಾರ್ಯ ನಡೆಯಲು ಕಟ್ಟು ಮಾಡಲು ಮೀರಲಾಗದು ಸಿಟ್ಟಗೈದರೆ ಕಾರ್ಯ ನಡೆಯಲು ಕಟ್ಟು ಮಾಡಲು ಮೀರಲಾಗದು ಹಟ್ಟಿ ಬೀಳುವೆ ಕಾಪು ಸಮಯದಿ ಇಷ್ಟ ಪೂಜೆಯ ತರುವುದು ಕಟ್ಟಿ ಬೀಳುವೆ ಕಾಮಯದಿ ಇಷ್ಟ ಪೂಜೆಯ ಕೋಟಿ ಚೆನ್ನೈರ ನಿಕುಲಿ ಇರುವರು ಅಮರ ಪೊಳ್ಳಿಲು ಈ ತುಳುನಾಡು ನಿಕ್ಲಿ ಮೆರೆಹಿನಕ್ಕಲು ಆಂಡ ಈ ಮಾಗನಾಡು ನಿಕ್ಲಿಗೆ ಅವಕಾಶ ಇಜ್ಜಿದಾಯ ಗರಡಿಗೆ ಮುಂತ ದುಂಬು ಮಲ್ತನ ಅಂಚಿನ ಕಟ್ಟಲ ಅಂಚ ಉಂಡು ಒಂಜಿ ಕಾಲಡು ಈ ಮಾಗನಿಗೆ ಏನು ಬನ್ನಾಗ ಮೂಲು ಬಬ್ಬರಿಯೇ ಬನ್ಪಳೆ ಒರಿತ್ತೆ ದೂರಾರ್ಧ ಯಾನು ಬರಂದುಲ್ಲ ಎನ್ನ ಕಾರಣಿಕ ತೆರೆಯೊಂದು ಏನನ್ನು ಪೋಟಿ ಕಟ್ಟದು ಬಲಿಪಾರ ಬೋಡಾದೆ ಒಂಜಿ ಮಲ್ಲ ಆಕೃತಿ ಮಂತೊಂದು ಉಂತೊಂಡೆ ತಾರಿನ ಒಂಜಿ ತಾರಿನ ಪುಗ್ಗೆಲ್ದಾಡಿತು ಒಂಜಿ ತಾರಿನ ಕೂಲಿದೆ ಕೊಂದುಲ್ಲಿ ಅರ್ಥ ಮಾಡ್ತೊಂಡೆ ಎನ್ನ ಶಕ್ತಿನ ತೆರೆಯೊಂದಂಚಿನ ಆಯೇ ಈ ಮಾಗನನ್ನು ಬುಡ್ದು ಪಲಾಯನ ಮಾಡ್ತೆ 5 ಪಕ್ಕ ದೇವರ ಸಂಕಲ್ಪ ಯಾನು ಮೂಲೆ ಉಂತುದು ಜನಕಳನ್ನು ಕಾಪಾಡು ನಾಡನ್ನು ರಕ್ಷಣೆ ಮಾಡ್ಕೊಡು ಪಿನ್ನಂಚಿನ ದೇವರ ಸಂಕಲ್ಪ 5 ಪಕ್ಕ ಮೂಲುಲ್ಲೆ ಆಂಡ 16 ತಿಂಗಳು ಎಣ್ಮ ತಿಂಗಳು ಎನ್ನವು ಬಾಕಿದ 4 ತಿಂಗಳು ಒರಿನ ಭೂತಲೆಗೆ ಅಂಚಾದು ಪುನಗ ನಿಕ್ಲೆ ಮೂಲ ಅವಕಾಶ ಹೆಚ್ಚಿ ಬೇಜಾರ ಮಲ್ಪೋಡು ಕೋಟಿ ಚೆನ್ನೈರು ಬತ್ತೇರಿ ಒಂಜಿ ಅವಕಾಶ ಕೇಂದ್ರ ಗರಡಿ ನಿರ್ಮಾಣಕ್ಕೆ ಅಂಡ್ ಅವಕಾಶ ದಿಕ್ಕುಜಿಗೆ ಕೋಟಿ ಚೆನ್ನ ಮನಿಪಂದ ಪೋಯರಿಗೆಂದು ಅವರ ಬಲ್ಲಿ ಅತ್ತ ಅಂಚನೆ ಬತ್ತಿನಕ್ಲು ಪೋನಗ ದಾದ ಮಲ್ತು ಪೋಯರಿ ಪಣಪುಡು ಒಂಜಿ ಪುದಾರು ಬೋಡು ಅವು ಸಾರಿ ಈ ಪೂಕರದ ಕಂಡರಿತ್ತನಂಚಿನ ಕರಿಗಲ್ಲಿಗೆ ಗಡಿ ಮಾಡ್ದ ನನದುಂಬುಗು ಆ ನಿಕ್ಲೆ ಪಾಟಂಚಿನ ಗಡಿ ಕಲ್ಲಿಗೆ ನಿಕ್ಲಿಗೆ ಆ ಕಲ್ಲದ ಮುಖೇನ ಆದ ನಿಕ್ಲೆಗೆ ಪೂಜೆ ಪುರಸ್ಕಾರ ಸಂದೊಂಡು ಸಂತೋಷ ಅಂಡತ್ತ ಅಂಚಂದ ನನ್ನ ಮೂರು ತುರ ಸರಿಯತ್ತು ಒಂದು ಅಮರ ಬೊಳ್ಳಿಲಿ ಈ ಮಗನಿಗೆ ಬರ್ತದೆ ಗಡಿ ಕಲ್ಲು ಪಾಡ್ದು ಬತ್ತಿ ಆವಾಡು ಅಕ್ಲೆ ಪಾಟಂಚಿನ ಗಡಿಕ್ ನನ್ನ ಪೂಜೆ ಪುರಸ್ಕಾರ ಸಂದಾಡು ದಾದ ಮಾತ ಆಪುಂಡ ಅವು ಈ ಮಗನಿಗೆ ಎಡ್ಡೆ ಬನ್ಪುಣವು ಎನ್ನ ವಿಚಾರ ಅದು ಸರೋರ್ ಮೇಮಿತ್ತಲು ಮುಂಬೆಳೆಯುವ ಹದನ ಬೇರದು
ಅಪ್ಪಣೆಯನ್ನು ಪಡೆ ಒಂದು ಅಲ್ಪಾರ್ಧ ತುಂಬು ತುಂಬ ವೇತ ತುಳುನಾಡು ದಕ್ಷೇತ್ರಣ ಸೇರಂಡ ಗರಡ ನಿರ್ಮಾಣ ಮತ್ತೊಂದು ತುಂಬ ಬತ್ತಿನ ಕುಲು ನಮ ಸೇರಿನಂಚಿತರ ಜಾಗ ಪಾಡಿ ಬರ್ಕೆ ಮೂಲು ನೆಲೆ ಉತ್ತೋಡು ಬಂಪಿನಂಚಿತರ ಸಂಕಲ್ಪ ಅಂಚ ಪಂಡಿತ ದುಂಬ ವೇತ ಬತ್ತದ ಆತನೆ ಕೋಟಿ ಚೆನ್ನಯ್ಯರು ವರ ಒಂಜಿ ಪಜ್ಜೆ ದೀಯರು ನಾಂಡ ಐಡ್ದು ಬೊಕ್ಕ ಪೆಚ್ಚ ದೀಪದ ಕ್ರಮ ಇಜ್ಜಿ ದುಂಬು ಪೋನಗ ನಾಗಬೊಮ್ಮೆರೆ ಪ್ರತ್ಯಕ್ಷ ಆದ ಪಂಡಿರಿ ಜೋಕುಲೆ ಪಾಡಿ ಬರ್ಕೇಡು ನಿಗುಲು ನೆಲ ಯಾವಡು ಗಡಿ ನಿರ್ಮಾಣ ಮಲ್ಪಡು ಬನ್ನೆ ಪಾತ್ರ ಪನ್ನಗ ನಾಗಬೊಮ್ಮೆಡ ಪನ್ಯ ಪಾತ್ರ ನಮ್ಮ ಅವ್ವೆ ಎತ್ತ ಹೊರದೀನ ಪಜ್ಜದ ಪಿರ ಎಂಕು ದೀಪ ನಗಲತ್ತೆ ಆ ಪೊರ್ತುಡು ನಾಗಬೊಮ್ಮೆರೆ ಒಂಜಿ ಅಪ್ಪಣೆ ಮಲ್ತೇರಿ ಎನ್ನ ಬೆರಿಯ ನಿಗುಲು ಬರುಡು ಪನ್ಪಿನ ಪಾತೆರ ಆ ಪೊರ್ತುಡು ನಾಗಬೊಮ್ಮೆರನ ದುಂಬು ದುಂಬು ಬೆರಿಯ ಬತ್ತೊಂದು ಬತ್ತ ಒಂಜಿ ಪೊರ್ತುಡು ನಾಗಬೊಮ್ಮೆರೆ ತೋ ಚಂದೆ ಪೋಯರತ್ತ ಮಾಯಾತು ಪೋಯರು ಅಂದೆ ದಾದ ದುಂಬುಗು ದಾದ ಸಂಕಲ್ಪ ನಾಗಬೊಮ್ಮೆರ್ನ ಈ ರೀತಿದ ಯೋಚನೆ ನಡಿಪುನಂಚಿತನ ಪೊರ್ತು ಆರ್ನನೆಯ ಶರೀರವಾಣಿ ಆರೆ ಅನುಗ್ರಹಲ ಮಲ್ತೇರಿ ಜ್ಞಾನಲಾ ನಮಕ್ಕೆ ಕೊರಿಯೇರಿ ಈ ಪಾಡಿ ಬರ್ಕೇಳಿ ನಿಮಗೆ ಗರಡ ನಿರ್ಮಾಣ ಮಲ್ಪುವ ಪನ್ಪಿನ ಪಲ್ತೊಲ್ಲೆ ಪನ್ಪಿನ ಪಾತೆರ ಐತ ಒಟ್ಟುಗು ಎಂಕಲ್ಲ ಈ ಪುಣ್ಯಕ್ಷೇತ್ರಡು ಸೇವಕರೊಂದು ಬರ್ಪೋಡು ಪನ್ಪಿನ ಪಾತೆರ ಬಂಡಿರಿ ಕೇಳಿದ ಮನಸ್ಸಿಗೆ ಬಾರಿ ಸಂತೋಷ ಅಂಡಿ ಮೂಲು ಉಂತಿಯ ಅಂಚ ಬಂದು ನನ್ನ ಉಂತನು ಸರಿಯಾ ಅತ್ತ ಮೂಳೆ ನೆಲೆಯಾತು ಆ ನಾಗಬ್ರಹ್ಮರನೇ ಮನಸ್ಸುಡು ಸ್ತುತಿ ಮಲ್ತೊಂದು ನಮ್ಮ ಇಪ್ಪುಕೋ ಅತ ದುಂಬದ ತಾದಿರಿ ದೇವರೇ ಸಿರಿಯ ಹೊರಗುರೆ ಸೊನ್ನೆಯಾಗಿದಾಗ ಸರಿದ ಬದುಕನೋ ನೆನೆಯುತ್ತಿದ್ದಳು ಸಿರಿಯ ಬದುಕು ಸೊನ್ನೆಯಾಗಿದ ಸರಿದ ಬದುಕನೋ ನೆನೆಯುತ್ತಿದ್ದಳು ಪುರವ ತೋರಿಯುತ್ತ ಬಂದ ಕಾರ್ಯವ ಸತ್ಯದ ಸಿರಿ ವಿಷಯ ಗೊತ್ತಿದ್ದ ನನಗೆ ಏರುಲ್ಲೇ ಸ್ವಾಮಿ ಮಾತನೆಗಳ ಸಿರಿ ಜಾತಿ ಕೂಡ ಆಪಿನವು ಅವು ಎನ್ನ ಅಪ್ಪಿನ ಜಾತಿನೇ ಆಪಿನವು ಅಂಚಾಂದ ಬಂಡದೆ ಕಾಂತು ಪೂಂಜನೆ ಮದುವೆ ಆಯೇರಿ ಕುಮಾರೇ ಪನ್ಪಿನ ಬಾಲಿಗ ಅಪ್ಪೆ ಆಯೇರಿ ದಾದನೋ ದಾಂದು ಕಣ್ಣನೆ ಬುಡಿದೀಗ ಸರಿಪೋಯಿಜಿ ಕಣ್ಣನನ್ನು ಬುಡಿಯೇರಿ ಬೂಡುನು ಬುಡುದು ಬೋಳಾ ಪನ್ಪಿನ ಕಾಡನ್ನು ಸೇರಿಯೇರಿ ಆಡೆ ಸೇರಿನಂತಿನ ಪೊರ್ತುಡು ಕುಮಾರನು ಮಾಯ ಮಲ್ತೇರಿ ಒಟ್ಟು ಗೊತ್ತಿನ ಬೇಲಿದಾಲು ದಾರುಲ್ಲ ಮಾಯ ಮಲ್ತಲ್ ಐದು ಬಕ್ಕ ಕರಿಯ ದೇಸಿಂಗೆ ಬೊಳಿಯ ದೇಸಿಂಗೆ ಪನ್ಪಿನ ತಂಗಡಿಯಾದ ಅಕ್ಲೆ ಇಲ್ಲಡೇನು ಸೇರೊಂಡಲ್ ಅಲ್ಪ ಕೊಡಸದಾಳುವೆ ತೂಯಿನಂಚಿನ ಪೊರ್ತುಡು ಈ ನಪ್ಪೇನು ತೂಯಿನಂಚಿನ ಪೊರ್ತುಡು ಮದುವೆ ಆವುಡು ಪನ್ಪಿನಂಚಿನ ಆಸೆ ಪುಟ್ಟುಂಡಿಗೆ ಅಂಚ ಮದುಮೇಲ ಆಯೇರಿ ಅಕ್ಲಿನ ದಾಂಪತ್ಯಡು ಪುಟ್ಟಿನ ಅಲಿಯಾನು ಅಂದು ಸೊನ್ನೆ ಅಂಚಾಂದು ಪುಟ್ಟಿನ ಪೊರ್ತುಡು ಪುರು ಬಾಲೆ ಅನಿಚಿನ ಏನನ್ನು ಕದಿಕೆದ ಪಾಲೆಡಿ ಜೆಪ್ಪುಡಾದು ಮಾಯದ ಬರ್ಸನು ಬರ್ಪಾದು ಆ ಬರ್ಸದ ನೀರಿಡು ಏನನ್ನು ಬುಡಿಯರಿಗೆ ಓಡೆಗೆ ಉರ್ಕು ಬೆಟ್ಟದ ಅಜ್ಜರುಲ್ಲರತ್ತೆ ಬರ್ಗಡೆ ಅಂದಂದ ಆರ್ನ ಕೈಕೇ ತಿಕ್ಕೋಡು ಬಂಡದ ಪ್ರಾರ್ಥನೆ ಮಾಡ್ತದ್ದು ಬುಡಿಯರಿಗೆ ಆರ್ನ ಕೈಕ ತಿಕ್ಕಿಯ ಆರ್ನ ಆರೈಕೆ ಬುಲೆನ ಅಲಿಯಾನು ಅಂಚಾಂದು ಮಾರ್ಲೇನು ಗುರು ಮಾರ್ಲೇನು ಆದೇನೆ ಮದ್ವೆನಿಚ್ಚಿನ ದಾಂಪತ್ಯಡು ಹಬ್ಬಗದಾರಗೆ ಪನ್ಪಿನಂಚಿನ ಎರಡು ಜೋಕ್ಲೆಗೆ ಅಪ್ಪೆ ಆಯೇ ಅಂಚಾಂದಿ ಒರ್ತಿ ಮಗಲು பொண்ணு போது கொஞ்சம் வாயல் புக்கொருத்தி ஆத்திஜால பன்பினத்தின பொறுத்துக்கு சரை வச்சாண்ட சுவாமி ಅಂಚಾಂದ ಅಮರ್ ಜೋಕುಲತ್ತೆ ಅಂಚಾಂದಿ ಪುಂಡಿ ಪಣವನ್ನು ನಾಗಬ್ರಹ್ಮ ದೇವರಿಗೆ ಸಂದಾಯ ಮಲ್ಪುವೆ ಅಲ್ಲ ಕೈಟೆ ಪನ್ಪಿನ ಪರಕೇನ ಪಂಡಿ ನೆಡೆದು ಬುಕ್ಕ ಅಲ್ಲಿ ಪೊಣ್ಣು ಪೋದು ಪೊಂಜ ವಾಯಲ್ ಅಂಚಾಂದಿ ಮದ್ಮೆಗೆ ಬತ್ತಿನ ಪೊಣ್ಣು ಜೋಕುಲಿಗೆ ಮದ್ಮೆ ಮಲ್ಪಡ ಬರ್ಚ ಅಂಚ ನಿಘಂಟು ಮಲ್ತೆ ಬಿಡದೆಯೋ ಬಾಳ ಹೊಂದಿನ ಗನಿಯು ಸೋದೆಯರು ವೇಳೆಗಳೆಯುವುದೇ ಪರಿಣಯ ಬಿರತಿ ಬೆಲೆನುದರ
ಪಾದವನ್ನು ಬಿಡದೆ ಯೋಚಿಸಿ ಪ್ರಾಯಿಗೆ ಬತ್ತಿನ ಪೊರ್ತುಡು ಆಣಗಾವಡು ಮೊಣ್ಣಗಾವಡು ಮದ್ಮೆ ಬಂಪಿನ ಕಾರ್ಯ ಮಲ್ಪೊಡಿ ಅಂಚಾಂದ ಬಂಡದ ಮುಕ್ಕಳು ಅಮರ ಜೋಕುಲತ್ತಿ ಅಂಚಾಂದ ಅಕ್ಲಿಗೆ ಅಮರ ಜೋಕುಲು ಓಲ್ಲಿ ಇருந்து அந்த நாட்டினாಗ ತಿಕ್ಕೇರಿ ಕಾರ್ಲದ ಚಂದ್ರಶೇಖರಿಗೆ ರಾಮ ಲಕ್ಷ್ಮಣ ಬಂದ ಜೋಕುಲೇ ಅಕ್ಲೇ ಸರಿಯಾಯಿನ ಜೊತೆ ಬಂಡದು ನಿಘಂಟು ಮಲ್ತದ ಆತನು ಮದ್ಮೆ ನಿಶ್ಚಯ ಅಂಡ್ ಅಂಚ ಮದ್ಮೆ ಬಣ್ಣೆಣ್ಣು ಒದಿದಡ್ಡು ಬೇಲೆ ಹತ್ತತಿ 1000 ಬೇಲೆ ಇಪ್ಪುಂಡು ಒರ್ತಿಯೇ ಬಲಿಪೊಡಿ ಯಾನು ಅಂಚ ಅದು ಪತ್ತೈ ಬಂಗಾರ ದೆಪ್ಪೋಡು ಸೀರೆ ದೆಪ್ಪೋಡು ಜೋಕ್ಲೆಗೆ ಮದ್ಮೆಗೆ ಓಡಿತೀನಿ ಅಂಚಿನ ವ್ಯವಸ್ಥೆಯಲ್ಲಿ ಮಲ್ಪೋಡು ಒಂದು ಪೂರ ಬಕ್ಕ ಬಕ್ಕ ಮಾತುಗಳಿಗೆ ಹೇಳಿಕೆ ಕೊರೋಡು ಮಾತಾ ಬೇಲೆ ಒಂಜೆ ಅಡ್ಡು ಬೇಲೆ ಹತ್ತು ಆತು ಬೇಲೆ ಉಂಡು ರಾಶಿ ಪೂರ ಒಂದು ಅಂಚ ಇತ್ತೆ ಪಿದಾರ್ದಿನ ಅಂಚನೆ ಬೋದು ಪದ್ದೆ ಬಂಗಾರ ಕೊಣಕ ಸೀರೆ ಕೊಣಕ ಇನ್ನು ಮರ ನಿಘಂಟು ಮಲ್ತದ ಪಿದಾರ್ದ ಉಂಟುದೇ ನಾನು ತಡ ಮಲ್ಪುಂದ ಈಗ ಆಯ್ನ ಆತ ಬೇಕ ಪೋಯಿ ಬರುವ ಭಗವತಿ ವೃದ್ಧರೋರ್ವರು ಬರುವ ಪದದಲ್ಲಿ ವೃದ್ಧರೋರ್ವರು ಎದುರುಗೊಳ್ಳುವುದು ಮೆಲ್ಲ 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 ಎಂದು ಅತ್ತೆ ತೀರುಜಿ ಬನ್ಪೇರಿ ಆನ ಮಾತಾಡಿಗಳ ಒಂಜಿ ಚಟ ಇಪ್ಪುಂಡು ತೀರುಜಿ ತೀರುಜಿ ಬನ್ಪುನು ತೀರು ಅಂತ ನಕ್ಲ ಬುಕ್ಕ ದಾಯಗ ಜಪ್ಪುನು ಬೇಲೆಗ್ ಒಂದು ಚೆಮ್ಮು ಅಂದೆ ಅಪ್ಪನೆ ಕಟ್ಟು ಒಂದು ದಮ್ಮು ದಮ್ಮು ಅದು ಉಂಟೇನೆ ಆ ಮುಚ್ಚ ನಾನು ಅಂತ ಮರ್ದು ಮಲ್ಪೋಡು ಪಂಡಿತರಾಡಬಹುದು ಅಂತ ಕಷಾಯಗತ ನೋಡ್ತೀನಿ ಪಂಡಿತರಾಡಬಹುದು ಅಂತ ಕಷಾಯಗತ ನೋಡ್ತೀನಿ ಮಂಡೆ ಕಷಾಯ ದೆತ್ತುಂಡನೆ ಅಂದ ಏತ ಕಷಾಯ ಬರೋಲಿ ಕಷಾಯ ಬರ್ದು ಕಷಾಯ ಮಲ್ಲೆತ್ತು ಮಲ್ಲೆತ್ತು ಯಾರು ಪೋಪಿನ ಸಾದಿಗೆ ಅಡ್ಡ ಉಂತಿಯಾರತ್ತ ಇದನೇ ತೂವೊಂದು ಬರ್ತಿನಟ್ಟನೆ ಏನನೇ ತೂವೋಡು ಬಂತಿನ ಕಾರಣ ಈನ ರಕ್ಕೋಟಿಗೆ ಬೈತೊಂದು ಬರ್ಪೆ ಅಂದ ನಿನ್ನ ಮುಖ ಲಕ್ಷಣ ಕಾಣೆ ದಾದೊಟ್ಟು ಅಯ್ಯೋ ದೇವರೇ ದಾದ ಬನ್ಪರ್ ಸ್ವಾಮಿ ಜೋಕ್ಲು ಮಲ್ಲಾತ ಪುಣ್ ಜೋಕ್ಲಿಗೆ ಮದ್ಮೆ ಮಲ್ಪಡು ಆ ಜೋಕ್ಲಿಗೆ ಪದ್ದೈ ಬಂಗಾರ ಸೀರೆ ಮತ್ತೆ ದೆಪ್ಪೊರ್ಚಿ ಅಂಚನೆ ಕೊರ್ರಾಪುಂಡ ಅಕ್ಕಲು ಮಾಡ್ತಿಲ್ಲ ಕಟ್ಟಿ ಕಟ್ಟಲೆ ಇಲ್ಲ ಅಲ್ಪೋಚ ಅತ್ತ ನೀನು ಕೊರ್ನಾಗ ಏತ್ ಕಟ್ಟಿ ಕಟ್ಟಲೆ ಬಂದೇರಿ ಅಂಚನೆ ಜೋಕ್ಲಿಗೆ ಮದ್ಮೆ ಮಲ್ಪನಾಗ ಯಾಲ್ಲ ಮಲ್ಪೊರ್ಚ ಇಲ್ಲ ಮಲ್ದು ಕೊಡೋರ್ಚ ತಾನೆ ಇದು ಎಂಕೊಂಡಿ ಮಾಡ್ಲವ ಎಂಚಿನ ಓ ದಾದಾಳ ಮದತ್ತೇರ್ನ ಅಯ್ಯ ದೂರ ಕಂಚಿನ ಪೂಟವನವೇ ಅಂದ ಅಣ್ಣನ್ ಮದತ್ತುಂಡತ್ತಿ ಮದತ್ತುಂಡ ಮದತ್ತಜಿನ ಇಜ್ಜೆ ಇಜ್ಜಿ ಮದತ್ತದ ಬೋತುಂಡಂಡೆ ಎಂಕ ತೂಂಡಾನ ಅಂದಾಜಾಪುಂಡ ಅದ ಅಂಚಾನಿ ನನ್ನ ತೂಂಡಗ ಇಯೊಂಜಿ ಮದತ್ತು ತಾಳಂಡು
ಯಾನ ನಾನೇ ನೆನಪಿದ್ದದ ಮದತ್ತದ ಅಂಚನೆ ಮದತ್ತದ ನಂದು ಗೊತ್ತಿಲ್ಲ ಯಾನು ಎಂಚಿನ ಮದತದಿಂದ ಇಂಕೆ ಗೊತ್ತಿತ್ತು ಇದು ಗೊತ್ತಿಲ್ಲ ಹೆಂಗ್ ಗೊತ್ತು ಅಂದ ಎಂಚಿನ ಜೋಕುಲಿಗ್ ಅಂದೆ ಪನೋಲೆ ತಾನಿ ನಾಟ ದಾನೆ ಬನಂದೆ ಮದತ್ತನೇನು ಅನ್ಪುಣ್ಯ ಬಲ್ಲೆ ಬಲ್ಲೆ ಜೋಕುಲೆಗೊಂದಿ ಅಂದೆ ನಾಗಬ್ರಹ್ಮಗೊಂದಿ ಪರಕ್ಕೆ ಬಂತನೋ ಅಂದು ಯಾನ ಅನ್ನಂದು ಅಂದೆ ಆ ಪರಕ್ಕೆ ಕೊರ್ತಿಜಾನೋ ಅಂದು ಕೊರ್ತಿಜಿ ತಾವು ಕೊರಂದೆ ನಿನ್ನಂದು ಪೂರ ಮಾಡ್ಪುನ ಸರಿಯೋ ಸಾಕು ಸಾಕು ಕೊರ್ತಿಜಿಲ್ಲ ಅಂದೆ ಸಾಕು ದೇವರಿಗೆ ಮಗಲಿನ ಕೈಟ್ಟು ಪುಂಡಿ ಪಣವನು ಯಾನು ಸಂದಾಯ ಮಲ್ಪುವೆ ಪೊಣ್ಣು ಬೋದು ಪುಂಜ ಆವಡು ಎಂದು ಪರಕೆ ಬಂದಿನ ಅಂದು ಗೊತ್ತಾಡುತ್ತೆ ಪುಂಡಿ ಪಣವೇ ಕೊಡ್ತಿದ್ದ ಪುಂಡಿ ಪಣವು ಕೋರ್ಪೆ ಅಂತ ಬಂತಿನ ಅಂದು ನೆನಪುಂಡು ಪನಿದು ಈರು ಜನ ಏರಂದು ಬರ್ತೀಯ ಪನಿದು ಈರು ಏರಿಯ ಈರು ಬ್ರಾಂಡಿನ ಮಿತ್ತಂಗಳಿಗೆ ಗೌರವ ಉಂಡು ಯಾನು ಒತ್ತನುವೆ ಐಗ್ಲ ಕೊರ್ಪಿನ ಇನ್ನು ಕೊರ್ಪ ಗೌರವ ಅಂಚಾಂದ ಬಂದಿದ್ದು ಅಧಿಕ ಪ್ರಸಂಗ ಮಲ್ಪುರಕ್ಲೇಡು ನಮ್ಮ ಪ್ರಸಂಗ ಇಜ್ಜಿ ಐಟ ಅಧಿಕ ಪ್ರಸಂಗ ಮಲ್ತಾರೆ ಅಧಿಕ ಪ್ರಸಂಗನೇ ಬಾತಿರು ನೆನಪಿದ್ದೀನಿ ಈ ನೆನಪ ಮಲ್ಪರ ಜನ ಈರ ಎಂಕ್ ನೆನಪುಂಡು ಪಂತಿನಾಲಿ ಯಾನು ಏಪ ಕೊರಡುಂದು ಇಳ ಗೊತ್ತುಂಡು ಅಪಗ ಕೊರುವೆ ಯಾನು ಅವೇನು ಬಿಡುದು ಮಧ್ಯೆ ಬರ್ತದೆ ಈರ್ನೆಂಚಿನಿ ಈರ್ನೆಂಚಿನ ಐಕ್ಯ ಮಾಡ್ಬಿಟ್ಟಿದೆ ಒಂದು ಅಧಿಕ ಪ್ರಸಂಗ ಬಂದದು ಬುಕ್ಕೋರಿನ ಸಂಸಾರಡು ಬುಕ್ಕೋರಿನ ವಿಷಯಡು ತರೆ ಬಾಡ್ರ ಈರ ಜನ ಈರು ಈರ ನಿಕ್ಲಿನ ಹಣ ಬರ ಗೊತ್ತಾಪುಂಡು ಒಕ್ಕಡಿ ಯಾನು ಪಣದ ಬಲ್ಲಿ ನಮ್ಮ ಮನೆ ಪದ ಕೂಲನು ನಾನಿನ ಕೈತಲ್ಲಿ ಪೋಯಿ ಸತ್ತಕ್ಕೆ ಮನ್ಪೂರಿಂಚಿನ ಏನು ಓ ಬತ್ತಾರ ನಿಕ್ ನಾಗದೋಷ ಉಂಡು ಮನ್ಪೂನು ಐತೆ ಅವತ್ತು ಅಂತ ಓ ಪಿತೃದೋಷ ಉಂಡು ನಿಕ್ಲಿನ ಸೈತನಕಲಿಗೆ ಮತ್ತೆ ಮುಕ್ತಿ ದಿಕ್ಕಿಜ್ಜಿ ಮನ್ಪೂನು ನಿಕ್ಲಿನ ಹಣೆ ಬರೋಗು ಒಕ್ಕಡಿ ಜಲ್ಲ ಅಂದೇ ಅಂಚ ಅಂದ್ರಿ ಇತ್ತಿನಲ್ಲಿ ಅಂಚು ಮುಲ್ಪ ಕಾಸು ಮಲ್ಪೆರ್ದು ಪಾರ್ತಿ ಕೊರುವೇರಿ ನೆನಪು ಪುಟ್ಟ ಅವಡುಂದಾಲ ಇಚ್ಚಿದಾನೆ ಎಂಚರಿ ತುಂಬುದಾನೆ ಅಲ್ಪ ಬೇನೆ ಬಣ್ಣಾಗ ಕಂಡನಿಲ್ಲ ಮಾಮಿಲ ಕುಳೊಂದು ಮೂಲು ಮನ್ಪುನೆಗೆ ಎಂಚಿನ ಆಳು ಪೊರ್ಲುಟೆ ಪೆದಾಡು ಈ ಗುಡ್ಡನಿ ನಮ್ಮ ಬಂಗಾರು ಮಲ್ಪುಗ ಆ ದೇವರಿಗೆ ಅರ್ನ ತರತ್ತ ಕಿರೀಟನು ಬಂಗಾರು ಮಲ್ಪುಗ ನಾದಪ್ಪನೆ ಅಪ್ಪೆ ಪಂಡಾಲ್ಗೆ ಅಂದಮಾಗ ಈ ಇನಿ ಬೆಲೆಗೆ ಹೋಯ್ಜನ ನಂಗೆ ಎಲ್ಲೇ ಉಣಿಯರಗೆ ಎತ್ತಿಜ್ಜಿ ಅಂದಿ ಈ ನಮ್ಮನೆ ಪರಕೆ ಬಂದಿದೆ ನಮ್ಮ ಎಂಚ ಬೂಟು ನೀ ಕೇಂದ್ರಲ್ಲಿಗೆ ಅದಪ್ಪನ ಆಯ್ತು ಅದ ಬಂಡಿಗೆ ಗೊತ್ತುಂಡ ಈರೋರ ಮಣಿಪನ್ನೆ ಗುಳ್ಳೆ ದೇವರಿಗೆ ಕೆಟ್ಟಿಕೊಂಡ ಆಳು ಪೆದ್ದಾಡು ಬುಕ್ಕತ್ತ ಅಂಚನಿಂದ ಕಥೆನೆ ಬುಕ್ ಎಂಚಿನಿ ಆಪುನ ಊರು ಆತ ಅಂದು ನಾನ ಬುಕ್ಕತ್ತ ಅವು ಬುಕ್ಕ ಕೊರ್ಕೈ ಐಕ ಪುರ್ಸೋತುಂಡು ತಾನೆ ಇಂಚಿನಾನಿಯೇ ಕೊರ್ಪೆ ಇಂಚಿನ ದಿನನೇ ಸಂದಾಯ ಮಲ್ಪೆ ಅವದಾಲ ಇಜ್ಜಿ ಕೊರ್ಪೆ ಅಂತ ಬಂತಿನಂದು ಕೊರ್ಕ ಐತ ಮಧ್ಯ ನೆನಪು ಊಟ ಅವನಿಗೆ ನೆನಪು ಊಟ ಅವನು ಒರಿಯನ್ನ ಬೇಳೆ ಅಂಡೆ ಬುಕ್ಕ ಕೊರ್ಕ ಬಂತ ಕೊರ್ಕ ಅಂದಿ ದಾನಿ ದೇವರಿಗೆ ಗೊತ್ತಿದ್ಯಾ ಕೊಟ್ಟವ ಕೋಡಂಗ ಈಸ್ಕೊಂಡವ ವೀರಭದ್ರ ಬುಕ್ ಎಂಚಿನ ಪಾತಿರ್ವಿ ಈರಿ ಎಂಕ್ ನೆನಪು ಊಟ ಬೈದಿನ ಆತ ಕೊಕ್ಕಡಿ ಜಲ್ಲ ಕೊರ್ನಾಗ ಕೊರುವೆ ತಾನೆ ನನ್ನ ಕೂಡ ಬರ್ತದ ನೆನಪು ಊಟ ಬೈದಿನಿ ಬರ್ಪುರ ಓಡ್ಚಿ ಜೋಕ್ಲೆಗೆ ಮತ್ತೆ ಗೊತ್ತುಲೇ ಜಲದ ಸೊನ್ನೆಯ ನುಡಿಗೆ ವಿಪ್ಪೇನೋ ಜರದ ಸೊನ್ನೆಯ ನುಡಿಗೆ ವಿಪ್ಪೇನೋ ಬರದಿ ನಡೆದನು ಸೊನ್ನೆ ಪುರದೆಡೆಗೆ ಬರದಿ ನಡೆದನು ಸೊನ್ನೆ ಪುರದೆಡೆ ಗರದಿಗೆ ಭೇದ್ಯವಲ್ಲವೆಲ್ಲ ನುಡಿಯನು ಗರದಿಗೆ ಭೇದ್ಯವಲ್ಲವು ಎಲ್ಲ ನುಡಿಯನು
ಭರದಿ ನಡೆದನು ಸೊನ್ನೆ ಪುರದೆಡೆಗೆ ಆವಡಪ್ಪ ಎಡ್ಡೆವಾಡು ಎಡ್ಡೆನೇ ನಿಂತು ತಿಕ್ಕಿನೋ ಯಾನು ನನ್ನ ಮೂಳಿ ಪುನತ್ತೆ ಆಲ್ನ ಸೊನ್ನೆನೆ ಇಲ್ಲಾಗ ಬೋಪೆ ಅಲ್ಪ ದಾದ ನಡಪುಡು ಒಂದು ತುಕ ನಮ್ಮ ಮೂಳು ಹೊಕ್ಕಡೆ ಎಂದೇ ಒರಿಯೇ ಬೊಬ್ಬೆ ಬಾಡ್ನು ದಾದೆಗೆ ಆದೆ ಗೊರೆ ಬೋಪೆ ತುಕ ಮದುವೆ ಇಲ್ಲ ಸೊನ್ನೆಯುತೆಯರು ಅಬ್ಬಗದಾರಗ ಎನ್ನಿಲ್ಲದ ಬಲು ತೋಷದಲ್ಲಿ ತಂಗಡಿ ದಾರಗ ಅಕ್ಕ ತುಯನಿ ಪುಣ್ಯ ಭೂಮಿಡು ಅವೇತು ಜೀವರಾಶಿಗಳು ಪುಟ್ಟವನು ಅಂದೆ ಐಟೆಲ್ಲ ನರಮಣಿ ಜನ್ಮ ಪಂಟ್ನು ಶ್ರೇಷ್ಠವಾಯಿ ನಂಚಿನ ಜನ್ಮಗೆ ನಿಜ ಆ ಮಾನವ ಜನ್ಮಡು ಪೊಣ್ಣ ಜನ್ಮ ಅದು ಪುಟ್ಟೋಡು ಅಂಡ ಪೂರ್ವ ಜನ್ಮದ ಪುಣ್ಯದ ಫಲನೇ ಬೋಡುಗೆ ಅಂದೆ ನಮ್ಮ ಏತಿ ಯೋಗ್ಯವಂತಿರು ಭಾಗ್ಯವಂತಿರು ತುಲ ದಾಯಿಗಿ ಪತಿರಣ ಪಂಡೆ ದಾಯಿ ಸತ್ಯನಾಪುರತ್ತ ಸುಣ್ಣಿನ ಅಮರಿ ಜೋಕ್ಲು ನಮ ಇರುವೇರು ಅಂದೆ ಅಬ್ಬಗ ದಾರಗ ಪನ್ಪುನ ಪುದರ್ಣದೀದು ಅರ್ತಿ ಪ್ರೀತಿಡು ತಾಂಕೊಂದು ಬತ್ತೀರಿ ನಿಜ ಅತ್ತ ಮನಸ್ಸು ಗುಂಜಿ ರೀತಿಯ ನೆಮ್ಮದಿ ಅಂದ್ಯ ದಾಯ ಪಂಡ ಈ ಪ್ರಪಂಚ ಮಾನವ ಜನ್ಮಡು ಆಣೆ ಅವಡು ಪುಣ್ಯ ಅವಡು ಪ್ರಾಯ ಬತ್ತಿ ಬುಕ್ಕ ಅಕ್ಲಿಗ್ ಮದಿಮೆ ಪಂಪನ ಸಂಸ್ಕಾರ ನಡಪುಡಿಗೆ ನಿಜ ಅತ್ತ ನಮ್ಮಕ್ಲ ನಮ್ಮ ಅಪ್ಪೆ ಮದಿಮೆನೆ ನಿಗಂಟು ಮಲ್ತದಿರು ಏರ್ನೊಟ್ಟಿಗೆ ಕಾಲದ ರಾಮ ಲಕ್ಷ್ಮಣರು ಪಂಪನ ಆನೆ ಜೋಕುಳ ಮದಿಮೆನೆ ನಿಗಂಟು ಮಲ್ತದಿರು ಅಂಚದ ಮನಸ್ಸುಗೊಂಜಿ ರೀತಿಯ ನೆಮ್ಮದಿ ಆವೊಂದುಂಡು ಈ ದಾದನ ಪನಡು ಪನಡು ಪಂಡು ಒಂದುಲ್ಲ ದಾದಪ್ಪೆವು ಅಕ್ಕ ಕೇಳೈ ಅನುಜೇ ಹೂದೋಟಕ್ಕೆ ನಾವು ಮೆಲ್ಲನೆ ಪೋಪುದು ನಾವಿಲ್ದು ಮೆಲ್ಲನೆ ಹೋಗುದ ನಾವಿಲ್ದು
ಕೋಶದಲ್ಲಿ ಮೆಲ್ಲನೆ ಬರುವುದು ಕೋಶದಲ್ಲಿ ಮೆಲ್ಲನೆ ಬರುವುದು ಕೋಶದಲ್ಲಿ ಮಲ್ಲಿಗೆ ಮೆಲ್ಲನೆ ಬರುವುದು ಕೋಶದಲ್ಲಿ ಈ ಪೊರ್ತುಗ ಮದಿಮೆ ಪಂಪನವು ನಿಗಾಂಟ ಆತಂದೆ ಮದಿಮೆ ಆತ ಖಂಡನಿಲ್ಲಲು ಸೇರೊಣ್ಣಾಗ್ಲೆ ನಮ್ಮ ಈತ ಸಮಯ ತಿಳ್ತುಂದು ನಲ್ತುಂದು ಒಟ್ಟಿಗೆ ಗೊಬ್ಬೊಂದು ಬಲತಿನ ಜೋಕ್ಲು ನಮ್ಮ ಅಕ್ಕ ಮದಿಮೆ ಆಯ್ಬಕ್ಕದ ಜೀವನ ಎಂಚೆಪ್ಪುನೊಂದು ಪಣಿಯರ ಸಾಧ್ಯ ಜಿದಾಯಗ ಖಂಡನ ಇಲ್ಲ ಪೋಯ್ಬೇಕು ಕಷ್ಟನ ಸುಖನ ಅನುಭವಿಸುವ ಒಂದು ಬದುಕೊಡು ಅಕೇರಿ ಮುಟ್ಟ ಕಣ್ಣೆನ್ನೊಟ್ಟಿಗೆ ಇಪ್ಪುಡು ಅಂದೆ ನಮ್ಮ ಇನಿ ಮುಟ್ಟ ಗೊಬ್ಬನಂಚಿನ ಗೊಬ್ಬನ ಪೂರ ಅಕೇರಿಗಾತೋರ ಮದಿಮ್ಯಾರ ದುಂಬು ಸಂತೋಷಡ ಅನುಭವಿಸೋಡು ಪೂತ ತೋಟಗ ಪೋಡು ಪೂಲನ ಮಾತ ತೂವಂತ ಬರುಡು ನಾನಾ ರೀತಿಡು ಗೊಬ್ಬುದು ಬರಡು ಪನ್ಪನ ಆಸೆ ಕೆದು ಟಿಪ್ಪು ನಚ್ಚಿತ ನೀರು ಮೀದು ಬರೋಡು ಅಂದ್ಯ ನೀರಾಟ ಗೊಬ್ಬೊಡು ಪನ್ಪನ ಆಸೆ ನಿಕ್ಕಲಾತ ಬರುವನ ಅಂಚಾದ ಎನ್ನ ಮನಸ್ಸು ಲವ್ಯ ಆಸೆ ಪುಟ್ಟದು ಅಪ್ಪಗಂಡ ಮುನ್ಪನೆ ಪಾತ್ರ ನಿತ್ತು ತಡ ಮನ್ಪುನದಾಯಿ ಆಯ್ನಾತ ಬೇಗ ಕೂತ ದೊಡ್ಡ ವನಿತೆಯರು ವನದೆಡೆ ಬರುತ್ತ ಚಂದವ ಕಂಡು ವನದೆಗೋ ಬಗಲು ಕಾಣುತ್ತ ಎಲ್ಲವೂ ಸೊಬಗಿದೆ ಎಲ್ಲವೂ ಸೊಗದಿದೆ ಮಾಮರವು ತೂಗಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ ಎಲ್ಲೆಲ್ಲ ಸೊಬಗಿದೆ ಎಲ್ಲೆಲ್ಲ ಸೊಗದಿದೆ ಎಲ್ಲೆಲ್ಲ ಸೊಬಗಿದೆ ಎಲ್ಲೆಲ್ಲ ಸೊಗದಿದೆ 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 ಮಾಮರವು ತೋಗಿದೆ ಮಾಮರವು ತೋಗಿದೆ ಮಾಮರವು ತೋಗಿದೆ ಮಾಮರವು ತೋಗಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ
ಚೆಲುವಿನಾಯ್ತು ಚೆಲುವಿನ ಅರಗಿನ ಉಡುಪಿನಾಯ್ತು ಚೆಲುವಿನ ಅರಗಿನ ಚೆಲುವಿನ ಅರಗಿನ ಚೆಲುವಿನ ಅರಗಿನ
ವನ ವಿಹಾರ ನಡೆದಿರುವರು ಜನನಿಯರಗುದ ಗ್ರಹಕ್ಕೆ ಬರುವುದರಿ ಜನನಿಯರಗುದ ಗ್ರಹಕ್ಕೆ ಬರುವುದರಿ ಮರದ ವಾಂಚೆಯ ಮೈಗೊತ ತಮ್ಮೊಳಗೆ ತಂಗಡಿ ದಾರಗ ತುಯ್ಯನ ನಮ್ಮ ಆಸೆದ ಪ್ರಕಾರವಾದ ನೀರಿಡ ಗುಬ್ಬುದಾಂಡ್ ಪೂಸ ತಿರ್ಗದಾಂಡ್ ಹೂ ಕೊಯ್ಯುಂಡ ಅಂದ್ ಕಿವು ಮಾತು ಕೊಯ್ಯುಂಡ ಅತ್ತ ಮನಸ್ಸಿಗೆ ಸಂತೋಷ ಅಂಡ್ ಅಕ್ಕ ಯಾನ್ ಪೋಯ್ಸಾದಿ ತುಯ್ನ ವಂತಿಗೆ ಉಂಡ ಅಂದ್ ಸೇವಂತಿಗೆ ಉಂಡ ಅಂದ್ ಅಂದ ಕುಯ್ಯನ ಕುಯ್ಯೆ ಅಪ್ಪ ಗಂಡ ನಮ್ಮ ಬತ್ತಿ ನಮ್ಮ ಇಲ್ಲಗ ನಮ್ಮ ಇಲ್ಲಡಿ ಬರ್ಪನ ಚಿತ್ತ ಪೊರ್ತುಗು ನಮ್ಮ ಮನಸ್ಸಿದ ಆಸೆಯನ್ನು ಪೂರ ಅಪ್ಪೇಡ ಪಣ್ಣೊಂದ ಆಂಡ್ ಅಂದಂದ್ ಅತ್ತ ನಾವು ಪಾತಿನ ನಿತ್ತಲಕ ನೀರ ಬರಂದಿಲ್ಲ ನೀರು ಕಡು ಮೃತ ವಿಪ್ರನು ಮನೆಯ ಸೇರುತ್ತ ವೃದ್ಧ ವಿಪ್ರನು ಮನೆಯ ಸೇರುತ್ತರೊಡೆಯರ ಕಂಡು ನೆಲಟ್ಟುಂಡು ಈ ಪ್ರಾಯಟ್ಲು ನಡತೊಂದು ಬತ್ತರದ ದಾಯಿಗ ಜರಿಡ ಮುಟ್ಟ ಬತ್ತಾರೆ ಏನ್ ಗೊತ್ತಾಯ್ ಜತೆ ಒಂದು ಕುಲ್ಲಿಲ್ಲ ಜರ ಅವ್ವಿ ಅಂದೆ ಕುಲ್ಯರನೆ ಈರ್ ಪಂದು ಕಡೆ ಪುಡು ಕೊಡ್ತು ಎಂಕ್ಲ ಬೈದು ಅದು ಇರಿಗೆ ಬಂಗಾದು ಪೋಂಡೈತೆ ಅಂದ ಕೈ ಮುಕ್ಕಿ ಉಂಡಾ ಉದ್ದಾರ ಗೊತ್ತಾಯ್ಜಿ ಪುದರ್ ಗೊತ್ತಿ ಜಂದೆ ಬತ್ತಿನ್ನ ನಾನು ಪುದರ್ ಗೊತ್ತಿ ಜಂದೆ ಬತ್ತಿನ್ನ ಅಂಚ ಪೋನಾಗ ಇಲ್ಲದರ ಮೆಲ್ಲ ಉಳೈ ಪೊಗ್ಗುತ್ತು ಪಾತೆ ಎತ್ತಿ ಹೋಗ್ಕೊಂಡು ಅಜ್ಜರೆ ಮೋನೆಗದಲ್ಲ ಪಾಡು ನೋಡವ ಮೋನೆಗದಲ್ಲ ಪಾಡು ನೋಡವ ಮೋನೆಗೆ ಪಾಡ್ತಿಂದ ಈತ ಬಂಗಾರ ಮಂಡೆಗ್ಲದಲ್ಲ ಪಾಡು ನೋಡವು ಮಂಡೆಗೆ ತುಂಬೆ ಗುಳ್ಳದ ಆತಂದು ಕೋಡಿ ನನ್ನ ಮೋನೆಗೆ ಅಂಚತ್ತು ನೀರು ಮೀನಿ ಬೋಡ ಅಂದ ನೀರ ಬಟ್ಟು ಬೋಡ್ಚೆ ಬಟ್ಟು ಪೇರು ಪರ್ಪರೆ ಪೇರು ಬೆತ್ತದ ಈರೆಗೂ ಹೂವು ಈರೆಗೂ ಇತ್ತ ಬೋಡು ಹೂವು ಬೆತ್ತದ ಕಬುಲ್ತಿ ಬೆತ್ತದ ಕಬುಲ್ತಿ ಬೆತ್ತದ ಬೇರಂಡ ಬೊಚ್ಚು ಮಗ ಬೊಂಡಾವೆ ಓವುಲ ಬೋಡ್ಚೆ ಬೊಂಡನ ಉಂಡ ಬೊಂಡ ದೆಪ್ಪೆರ ಜನ ಇಜ್ಜರತಿ ಬುಕ ಯಾನಿಗೆ ಪೋಡ್ ಮಾಡ್ಕೊಂಡು ಯಾರನ್ನ ಅಡೆಗೆ ಬಳ್ಳು ವಾಡ್ತು ಒಯ್ಪೋಡಾತು ಅತ್ತು ದೆಪ್ಪರ್ನ ದೆಪ್ಪುಲೆ ಸೇರ್ಸದ ಮೂಜಿ ದೆಪ್ಪುಲೆ ಅಂದ ಈರೆ ಕೊಂಚ ಎಂಕಲ ಇರುವೆರೆ ಗ್ರಡ್ ಎನ್ನ ಫುದ್ದಾರ್ಟು ಒಂದೊಂದು ನಿಕ್ಲೆಗೆ ಫರ್ರು ಏನಂತ ಆಸೆ ಅಂದ್ ಆ ಕೇರಿ ಬೊಂಡ ಬರ್ಕಂದಿರ ಮಗ ಲೋಕಲೆ ಎಂಟು ಭಾರಿ ಸಂತೋಷ ಇರೆಲ್ಲ ತೂದು ಸಂತೋಷ ಎಂಕುಲ ದುಂಬಿಂಚಿನವೇ ರಡ್ಡು ಹುಲಿಯಲ್ಲಿ ಇತ್ತ ಅಂದೆ ದುಂಬಿತ್ತಿರದಂಟ ಇತ್ತೆ ಇಜ್ಜರ ಇತ್ತೆ ಇಜ್ಜೇರು ಅಕಲು ಬೋಯರು ಮಗ ದೂರ ಅಕಲ ತೆಗೆ ಬೋಯರು ಅಂದೆ ನಂತ ತೂದಾತವನ ನಿಕ್ಲೆಲ್ಲ ತೂನಾಗೊಂಡು ನೆನಪಾನು ನಿನ್ನ ಪುಟಾರೆ ಅಂತವನ್ನಿ ನಿನ್ನ ಪುದರ ಹಬ್ಬಗ ನಿನ್ನ ಪುಟಾರೆ ದಾರಗ ನಿಕ್ಲು ಗಡ್ಡೆ ಜಾನಿ ಪುಣ್ಯ ಮಗ ಅಂದ ಈ ಪುರ್ಸುಡ ಇರುವೆರಿ ಅಂದ ಈರು ಬತ್ತಿನ ಇಟ್ಟಾಂಡ್ ಎಂಕ್ಲ ಪಾಲ್ದು ದೇವಿರ ಬತ್ತಿಲೆ ಕಾಂಡ್ ಕಣ್ಣಕ್ಕೆ ತೋಜುನ ದೇವಿರ ಏರಂದ ಕೆಂಡವು ಪ್ರಾಣಿರಿಗೆ ನಿಕ್ಕು ತೆರಿಯುವ ಅತ್ತೆ ಈರು ತಾದಿ ಸತ್ತದ ಬತ್ತನ್ನ ಅತ್ತೆ ಇರಿಗೆ ಬರುಡುಂದೆ ಬತ್ತಿನ್ನ ಅತ್ತಪ್ಪ ನಮ್ಮ ಏಪಳಿ ತಾದಿಗೆ ಬೋಬನಗಳು ಒಂದು ದಿನ ಇಲ್ಲಾಗ ಬರ್ಕೊಂಡು ಅನ್ಕೊಂಡು ಆಸೆ ಹೇಳು ಮಗ ದಾನೆ ಬರ್ತಾರೆ ಅಂಚ ಏನ ದೂರ ತಿಂಚವನ್ನ ಇನಿತ್ತ ದಿನ ಎಡ್ಡೆಂಡು ನಾನು ಅಂಚ ಇಲ್ಲದ ಉಳ್ಳಾಯಿ ಬೊಗ್ಗನಾಗ ನಿಕ್ಲು ರಡ್ದಿನ ಕುದ್ದು ಅಂತುಳ್ಳ ನಿಕ್ಲು ಏರದಾದ ಅಂದ ನಿಕ್ಲ ಬಂದು ಪರಿಚಯ ಅಲ್ಪಗೊಂಡು ಆಸೆ ಆತಿನ ಆಸೆ ಈ ಪ್ರಾಯಟ್ಲದ ಆಯ ಗಜ್ಜೆರಿಂಚ ಪ್ರಾಯಟ್ ಅಂಡ ಮಗ ಇತ್ತೆ ಪ್ರಾಯಟು ನನ್ನ ತುಯಿನಾತು ತುಯ್ಯರಜ್ಜವ ಪ್ರಾಯ ಅಂಡತ್ತ ನನ್ನ ಏಪಾರ್ ಲೆಪ್ಪರ అని పోడతి దాలంటే ప్రెజెంట్ ప్రతిఒరి జీవిలో పోడతి ఇందు నిక్లే రజ్జన కుళ్ళు అంతనత్త మగ నిక్లే కుళ్ళు బచ్చు జమక బచ్చున దాదా అంటే జన నిక్లే పక్కడే కుళ్ళు నిక్లే దాల గొడ్డెర కొట్టిజా కురువప్పని కాలుల్లలు ఆలు ఏం కురువప్పని కాలుల్లలు నిక్లే పాతిరు నిక్లే పాతిరు
ಬಾದಜ್ಜರೆಂದು ಮೂರು ನೆತ್ತರು ಇಪ್ಪು ನೆತ್ತರು ಅವು ಇಚ್ಚಿ ಬತ್ತುಜ ಮಗ ಇದು ಚೆನ್ನೆ ಗೊಬ್ಬರ ಗೊತ್ತುಂಡ ಮಗ ಚೆನ್ನೆ ಚೆನ್ನೆ ಗೊಬ್ಬರ ಗೊತ್ತುಂಟು ಚೆನ್ನೆ ಮನೆ ಇದ್ದೆ ಎಂಕೊಂದು ಆಸೆ ಉಂಟು ಇಕ್ಕಲ ಚೆನ್ನೆ ಗೊಬ್ಬರని ಎಂಕೊರ ತೂವೋಡು ಈ ಕಣ್ಣುಟೇ ತೂವೋಡು ಆಸೆ ಉಂಟು ಚೆನ್ನೆ ಮನೆ ಕೊಡತಿ ನನಗೆ ಎಂತೆ ಚೆನ್ನೆ ಗೊಬ್ಬರಡು ನಿಕ್ಲು ಬಾರಿ ಬಿಸಿ ಅನ್ನೋದು ಅಪ್ಪಗ ಏಪರ ನಿಕ್ಲ ತೂ ಗೊಬ್ಬರನೆ ನೀನು ತೂಪುನೆ ಏನು ಸೈಪುನೆ ದುಂಬು ತೂವಡೆಪ್ಪ ನನ್ಗೊಂದು ಆಸೆ ಇತ್ತು ಓ ಅಂಚನ ಅಂತ ಇನಿ ಆ ದಿನ ಕೂತು ಬರ್ತದೆ ಅಂಚಲ್ಲಿ ಕ್ಲೊರೆ ಗೊಬ್ಬರ ಮಗ ಚಿನ್ನ ಮನೆನಿ ಮನೆ ಉಂಡು ಮನೆಯಿಂದ ಯಾನು ಮನೆ ಏನು ಟಣಿಕು ಉಂಡೆ ನಿನ್ನ ಆಸೆ ನೀ ಪಲಿ ಇಜ್ಜಿಂದ ಬಂದ್ಪುಜೆ ಅತ್ತೆ ಈ ಪ್ರಾಯದಾರು ಇರೊಂದು ಆಸೆ ಉಂಡು ಪಣಂದುಲ್ಲಾರು ಆ ಆಸೆ ನೆರವೇರಿಸಲು ಧರ್ಮ ಅತ್ತೆ ಎಂದ್ರು ಯಾನೆ ಯಾನೆಗೆಂದ್ರು ತೂಕ ಈ ಸೋಪು ತೂಕ ಆಲೆಚ್ಚೆರೆ ಈಗೆಂದಿನ ಈಲ ಬಿಡೋದು ಈಗೆಂದಿನ ಈಲ ಬಿಡೋದು ಎಂದಿನ ಒಯ್ನು ಚೆನ್ನಯ್ಯ ನಾಟವ ನಾಡುತ್ತ ಕರುಣಿಯೇ ಚೆನ್ನಯ್ಯ ನಾಟವ ನಾಡುತ್ತ ಕರುಣಿಯೇ ತಾಮೇ ತಾಮೇ ಕ್ಷಣದಲ್ಲಿ ಹಸುವತ್ತು ಬಂದಿದೆ ಎನ್ನುತ್ತ ಕ್ಷಣದಲ್ಲಿ ಹಸುವತ್ತು ಬಂದಿದೆ ಎನ್ನುತ್ತ ಮನಿತರುಳು ತಂಗಡಿ ಬಂದು ಬಂದು ಈಗಿವಿ ಆಟ ಮನೆಯದು ಅಂದು ಆಟದ ನಡೆಯು ಬದಲಿದೆ ಎಂದು ಓದದೆ ಉಳಿದಲಾದರೆ ರಾಜ್ಯವಾಗಿ ಆನೆ ಬರ್ಪುನಂಚಿತ ಪುರ್ತೈ ನಿನ್ನಾಡ ಮೋಸ ನಡುತ್ತುಂಡು ಹಾದು ಮೋಸಯ ತೂಲ ದೀತನಂಚಿತ ಕಾಯಿನ ಬದಲಾವಣೆ ಮಲ್ತೈ ನಿನ್ನರ್ದು ಮೋಸ ಅಂಡು ಇಜ್ಜೆ ನಿಂಚನೆ ಬಿಟ್ಟು ತಂಗಡಿ ಈ ಮನುಷ್ಯನಂಚ ಮೋಸಕ್ಕೆ ಸರಿಯಾಗಿ ನಚ್ಚಿನ ಶಿಕ್ಷೆ ಅವಡು ಚೆನ್ನೆ ಬಂದಿಟ್ಟು ನಿನ್ನ ಗರಿಷ್ಠ ಅದು ನಡುತ್ತುಂಡು ಜಾಣಿ ಅಬ್ಬನ ಮಳೆಯಲಿ ಕ್ಷಣ ಅಯ್ಯೋ ದೇವರೇ ತಾನೇ ಹೊಯ್ದಳು ಶಿವನ ಮನವನೆ ಮಗ ಇನ್ನು ರಥಯಾತ್ರೆಯು ನಡುತ್ತದು ಪೋಂಡು ತೂಜಿನಂತೆ ಚೆನ್ನ ಮನೆಟ್ಟಿನ ತಂಗಡಿ ದಾರಗಳು ತರಿಕ ಹಾಕಿ ತಾದನ ಪರಮೋಸರು ಕುಸಾಳ ಆಕನ ಚಿತ್ತ ಪೊರ್ತಗು ಅಲ್ಲಿ ಈ ಲೋಕನೆ ಬರ್ದು ಪರಲೋಕನು ಸೇರುಂಡರು ಅಪ್ಪ ಗಂಡ ಇನ್ನು ಅಪ್ಪೆಮ್ಮೆ ಬರ್ತದು ಕೇನ ಚಿತ್ರ ಪಾತ್ರೆಗೆ ದಾದಾನು ಉತ್ತರ ಕೊರಡು ತೀರಿತಮ್ಮಯ್ಯ ಭುವಿಯ ರಣವೇದೋ ತೀರಿತಮ್ಮಯ್ಯ ಭುವಿಯ ರಣವೇದೋ ಸಾರಿ ನಡೆವೇನೋ ಅನುಜಿ ಜತೆಯಲ್ಲಿ ಸಾರಿ ನಡೆವೇನೋ ಅನುಜಿ ಜತೆಯಲ್ಲಿ ನೀನು
ಎಂಕ್ಲಿ ಇರುವಿರಿ ಅಪ್ಪಗ ದಾರಗ ಒಟ್ಟಿಗೆ ಇತ್ತನಕ್ಕಲು ಅಪ್ಪಗಣ್ಣ ಈ ಪೊರ್ತುಗಿನ ತಂಗಡಿಯನ್ನು ಬುರ್ದು ದೂರ ಪೋಯಲು ಅಲ್ಲಿನ ಬುರ್ದಿಪ್ಪೇನೆ ನಡೆದ ಸಾಧ್ಯನೇ ಇಜ್ಜಿ ಇನ್ನು ಅಪ್ಪಿಮೆ ಬತ್ತದ ಕೇಂಡಿರು ನಡೆಯನ್ನು ದಾದಾಂದು ಉತ್ತರ ಕೊರ್ಪುನು ಅಪ್ಪಗಾಣ ಇನಿ ಕಾನಗಿನ್ನ ಭೂಮಿ ಧರಿನ ಮುಗಿದಾಂಡ್ ಈ ಪೊರ್ತುಗನಿಗೆ ಈ ಭೂಮಿ ಲೋಕಡಿ ಅಪ್ಪಗ ಇಪ್ಪುಜಲು ಎನ್ನ ತಂಗಡಿ ಓಡೆ ಪೋತಲ ಅಡಿಗೆ ಆಲ್ನ ಪೋಪೆ ಆಲ್ನ ಪುನನು ತೋಜನ ಚಿತ್ತ ಗುವೆಲಿಗೆ ಆನು ಪಾಡ್ದೆ ಆ ಗುವೆಲಿಗೆ ಯಾನು ಬೋರ್ದು ಎನ್ನ ಪ್ರಾಣ ತ್ಯಾಗನ ಬಲ್ತನ್ವೆ ನೆನಪು ಬಿಟ್ಟದಲ್ಲ ಕೊಡ್ಗೆ ಯಾನೇ ನಾಗಬ್ರಹ್ಮೆ ಯಾನೆ ನಾಗಬ್ರಹ್ಮೆ ಆದಲೆಗೆ ಉರುವಾತ ತೋಜಿನದಂಡೆ ಇಂಚಾವು ಅದಕ್ಕೆ ಕೊಡದು ಈ ನಾಗಬ್ರಹ್ಮನ ಗೋವೊಂದು ಹೊರಕ್ಕೆ ಬಾಕಿತ್ತಿಲ್ಲ ಇದೇ ರೀತಿ ಆಪುನೊಂದು ಲೆಕ್ಕ ಪೂಜಾರಿ ನಕ್ಲೆಗೆ ಕೋಟಿ ಚೆನ್ನೈರ್ ನಕ್ಲೆಗೆ ಅಕ್ಲೆಗೆ ನಾಗಬ್ರಹ್ಮೆ ಆದ ಕುಲದೈವ ಬ್ರಹ್ಮೆ ಆದ ಸೋಜ್ಜಿಯಲ್ಲಿ ಬಂಟ್ರ ನಕ್ಲೆಗೆ ಸೊನ್ನೆ ಗಿಂಡೆ ಹಬ್ಬಗ ದಾರಗೆ ಅಂಚೆನೆ ಸೊಳ್ಳೆ ಸೋನುಗು ಕುಮಾರಗೆ ನಾಗಬ್ರಹ್ಮೆಯಾದ ತೋಜಿ ಕುಲದೈವೋ ನಾಗಬ್ರಹ್ಮೆಯಾದ ತೋಜಿದ ಬತ್ತೇನು ಅಂಚೆನೆ ಈ ಕುಲದೈವೋ ನಾಗಬ್ರಹ್ಮೆ ಎಂದು ಪಣಪುಣಂಚಿನ ಕಥೆನು ಯಾರು ಏರು ಗುಬ್ಬಿಯರ ಏರು ಗೊಬ್ಬೈರಂಚಿನ ಅವಕಾಶ ಮಾಲ್ತು ಕೊರಿಯರ ಅಕ್ಲೆಗೆ ನಮ್ಮನಮ್ಮುಡಂಚಿನ ದೇಯಪ್ಪೆ ವೈದ್ಯದಿ ಆರೋಗ್ಯ ಸುಖ ಸಂಪತ್ತು ಪೂರ ಕೊರಡು ಅಕ್ಲೆಗೆ ನಾನೆಲ್ಲ ದುಂಬಾತು ಈ ಕತೆ ಕೇನು ಕಾನು ಅಂತ ಮನಸ್ಸು ಕೊರದು ಅಕ್ಲೆಗೆ ಆರೋಗ್ಯ ಸುಖ ಸಂಪತ್ತು ಕೊರಡು ದೊಡ್ಡದು ಭಾಗ ತೆರೆದ ಮಂಗಳಗೆ ಅಪ್ಪನೆಗೆ ತುಂಡು ಕೆಮ್ಮಲತಾ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ಕೋಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ಕೋಲದೈವೋ ಬ್ರಹ್ಮ ಕೆಮ್ಮಲೆದ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕೆಮ್ಮಲೆದ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ಕುಲದೈವೋ ಬ್ರಹ್ಮ